ಹಾಯ್. ಬೇಗ ಬೇಗ ಬತ್ತು ಜಾಯಿನ್ ಆಲೆ ಗೈಸ್. ಲೈವ್ಗು ಸಪೋರ್ಟ್ ಮಲ್ಪ್ಲೆ. ಅಂಚನೆ ವಿಡಿಯೋ ತೂದು ವಿಡಿಯೋಗ್ಲ ಸಪೋರ್ಟ್ ಮಲ್ಪ್ಲೆ. ಚಂದ್ರ ಚೆಕ್ಕ ಬತ್ತೀರ. ನಮೋ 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 ನಮೋ. ಚಂದ್ರತಕ್ಕ. ಚಂದ್ರ ಚೆಕ್ಕ ಎಂಚೊಲ್ಲಾರು? ನಮಸ್ತೆ ಚಂದ್ರತಕ್ಕ. ನಮಸ್ತೆ. ಒನಸಾಂಡೆ ದಾದ ಸ್ಪೆಷಲ್? ಜೆರ್ರಿ ಬ್ರದರ್ ಬತ್ತೀರ್. ಹಾಯ್. ಹಾಯ್. ಜೆರ್ರಿ ಬ್ರದರ್, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಅನ್ನೆ ಓಲ್ಲೇರಿ? ಅಣ್ಣೆ ಉಲ್ಲೇರಿ, ಕೈತಲೆ ಉಲ್ಲೇರಿ. ಉಲ್ಲೇರು ಉಲ್ಲೇರು. ಅಣ್ಣೆ ಉಲ್ಲೇರಿ. ಸಂಪನ್ನೆ ಬತ್ತೀರ್ ಪುರ್ರು. ಅದು ಚೇಂಜ್ ಆದ. Jerry brother, like done, first like. Okay, thank you Jerry brother. Chandravati ಅಕ್ಕ ಸೌಖ್ಯ ಬನಂದುಲ್ಲೇರ್. ಒನಸ್ ಮಲ್ತ ಒನಸ್ ಲೇಟ್ ಆತ. ರಾಕೇಶ್ ಅಣ್ಣ ನಾಂಡೆ ಒನಸ್. ಚಂದ್ರತಕ್ಕ ಲೇಟ್ ಆತಿ. ಇನಿದಾನೆ ಪುರ್ರ ಒಂಜೇ ಸಲ್ಲ ಆ ಆತ ಡಯಟ್ ಡುಲ್ಲೇರ್ ಅತ್ತಂಚ. ಚಂದ್ರತಕ್ಕ ದಾದೆ ಕಜಿಪ್ಪು? ಜೆರ್ರಿ ಬ್ರದರ್, ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಊಟ ಆಯ್ತಾ? ಊಟ ಆಯ್ತು ಬ್ರದರ್. ನಮಗೆ ಕೋಳಿ ಸಾರು. ನಮಗೆ ಚಿಕನ್ ಸಾಂಬಾರ್. ಜೆರ್ರಿ ಬ್ರದರ್, ನಿಮಗೇನು ಸ್ಪೆಷಲ್ ಇವತ್ತು? ಯಾವೊಂದು? ಓ, ಒಂಜೇ ಸಲ ಯಾವಂದೇ? ಓಕೆ ಓಕೆ. ಏಪಲ ಮೂಜಿ ಸರಿ ಆಪ್ನತಿ ಐಕ್ ಒಂಜೇ ಸಲ ಯಾವುಂದತಿ. ಆ ಸರೋಜ ಅಕ್ಕ ಬತ್ತರ. ಅಲೇ ಪುರ್ರು ಬನಂದುಲ್ಲೇರ್ ಸರೋಜ ಅಕ್ಕ. ಆಗಿಲ್ಲ ಬ್ರದರ್ ಪನಂದುಲ್ಲೇರ್ ಜೆರ್ರಿ ಬ್ರದರ್. ಆಗಿಲ್ಲ, ಊಟ ಆಗಿಲ್ವಾ ನಿಮ್ದು? ಸರೋಜಕ್ಕೆ ಲೈಕ್ ಕೊಡ್ತಿದ್ದೀರಾ? ಲೈಕ್ ಬರ್ರಿ. ಗೊತ್ತಿಲ್ಲ ಬ್ರದರ್, ಸ್ಪೆಷಲ್ ಏನು ಅಂತ ಗೊತ್ತಿಲ್ಲ. ಏರ್ ಪುರ ಲೈಕ್ ಕೊಡ್ತೀರ? ಒಂಜಿ ಲೈಕ್ ಕೊರ್ಲಪ್ಪ. ಸರೋಜಕ್ಕ ದಾದಾ ಉನಾಸಾಂಡೆ? ದಾದಾ ಸ್ಪೆಷಲ್ ಇರೆಗ್? ಸುರ್ರೆ ಇರೆಗ್ ದಾದೆ ಕಜಿಬುಕೆ ಅಂದುಲೇರ್ ಚಂದ್ರಾವತಿ ಅಕ್ಕ. ಅರೆಗ್ ಸುರ್ರೆಗೆ. ಸುರೆ ಸುರೆ. ಎಂಕ್ಲೆಗ್ ಚಿಕನ್ ಚಿಕನ್. ಓ ರಾಕೇಶ್ ಅಣ್ಣ, ಯಾನ್ ಕೋಟ್ಯಾಧಿಪತಿ ಆಪುನ ಕನೊಟ್ಟೆ ಉಲ್ಲೆ ಪನೊಂದುಲ್ಲೆರ್. ಓ ಓ ಒಂದೇ. ಓಕೆ ಓಕೆ ರಾಕೇಶ್ ಅಣ್ಣ, ಆಲೆ ಆಲೆ. ಐನಾತ್ ಬೇಗ ಕೋಟ್ಯಾಧಿಪತಿ ಆಲೆ ಅವೇ. ಐನಾತ್ ಬೇಗ ಆಲೆ. ರಕ್ಷಿತಕ್ಕ ಬತ್ತೀರ, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ರಕ್ಷಿತಕ್ಕ, ಎಂಚೊಲ್ಲರ್? ಒನಸಣ್ಣ ದಾದ ಸ್ಪೆಷಲ್? ಹಾಯ್ ಸರೋಜ ಸಿಸ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸರೋಜಕ್ಕ ಉಲ್ಲರೆ? ಏರ್ ಪೂರ ಲೈಕ್ ಕೊಡ್ತಿಜಾರು? ಒಂಜೊಂಜಿ ಲೈಕ್ ಕೊರ್ಲೆ. ಪುಚ್ಚೆ ಬುಲಿಪುನ ಕೇನುಂಡು ಬಂದುಲ್ಲೇರು ಸಂಪು ಬ್ರದರ್. ರಾಕೇಶ್ ಅಣ್ಣ, ಪುಚ್ಚೆ ಅವು ಜೋರಾತನು ಪುಚ್ಚೆ. ಅಪ್ಪಿದಲಾಡ್ ಕೋರಿ, ಇಪ್ಪಿದಲಾಡ್ ಕೋರಿ. ಅವು ಬಾರಿ ಬುಲಿಪಿನಿ. ಬಾಬಾ ಒಲ್ಲೇರು ಕೇನೊಂದುಲ್ಲೇರು ಸಂತ ಚಂದ್ರಾವತಿ ಅಕ್ಕ. ಅಲೆ ಬಾಬಾ ಬತ್ತೆರತೆ. ಹಾಯ್, ಲೈಕ್ ಕೊರ್ತೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣ. ಬಲೆ ಬಲೆ ಸತೀಶ್ ಅಣ್ಣ. ಚಂದ್ರಾವತಿ ಅಕ್ಕ ಕೇರಳಗ್ ಪೋಲೆ ಪನೊಂದುಲ್ಲೇರು. ಓಕೆ ಓಕೆ ಚಂದ್ರಾವತಿ ಅಕ್ಕ. ಪಾರ ಉಂಡು. ವಾರ ಉಂಡು ಕೇರಳಗ್ಲ. ಇರ್ಲ ಬರ್ಪಾರಡ ಬರೋಲಿ, ಏರೇ ಪೂರ ಬರ್ಪಾರ ಬರೋಲಿ. ಏರ ಪುರ ಬರ. ರಕ್ಷಿತಕ್ಕ ಒನಸಾಂಡ್ಗೆ ಸ್ಪೆಷಲ್ ವೆಜ್ಗೆ ರಕ್ಷಿತಕ್ಕ ಅಂದೆ. ಏರ ಪುರ ಬರ ಬರ ಬಲೆ. ಬಲೆ ಬಲೆ ಕೇರಳ ಪೋಯ್ ಪೋಯ್. ಚಂದ್ರಾವತಿ ಅಕ್ಕ ಲೆತ್ತೊಂದು ಪೋಪೆರ್ಗೆ. ಸೋಯಾಬೀನ್ ಸಿಕ್ಕಾಗೆ ಸರೋಜಕ್ಕ, ಸೋಯಾಬೀನ್ ಸುಕ್ಕ. Super super. Hi ಚಿಕ್ಕಮ್ಮ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಸತೀಶನಿಗೆ ಕೆತ್ತಿಗೆ. ಸೋಯಾಬೀನ್ ಸಿಕ್ಕ, ಸೋಯಾಬೀನ್ ಸುಕ್ಕ. ಕೋಟ್ಯಾಧಿಪತಿ ಆಪುಂಡು ತೂಕ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ರಾಕೇಶ್ ಅಣ್ಣ, ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ತುಲೆ, ಕೋಟ್ಯಾಧಿಪತಿ ಆಪುಂಡು ತೂಕ ಪನೊಂದುಲ್ಲೇರು. ಸರೋಜ ಅಕ್ಕ ಹಾಯ್. ಚಂದ್ರ ಚಂದ್ರ ಚಂದ್ರ, ನಮಸ್ತೆ ಚಂದ್ರ ಪನೊಂದುಲ್ಲೇರು. ಆ ಜೆರ್ರಿ ಬ್ರದರ್ಗೆ ಕುಂಬಳಕಾಯಿ ಸಾರು. ಓ, ಕುಂಬಳಕಾಯಿ ಸಾರು ನಿಮಗೆ. Okay okay. Hi madam, hi Saroja madam ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಪುಚ್ಚೆಗ್ ದಾನೆ ಬಂಜಿಗ್ ತಿಕ್ಕುಂಡ ಆಂಡ್, ನಮ್ಮ ನರಮನಿಲೆಗ್ ದಾದ ಪೂರ ಆವೊಡು. ಕಾಸ್ ಇತ್ತುಂಡ ಯಾವ ಪ್ರತಿಷ್ಠೆಲ ಬೋಡು ಪನೊಂದುಲ್ಲೆರ್. ಅಂದ ಅಂದಿ ರಾಕೇಶ್ ಬ್ರದರ್. ಅಂದಂದ ಅಂದ್ ಪುಚ್ಚೆಗ್ ದಾನೆ ಬಂಜಿಗ್ ಸಮ ತಿಕ್ಕುಂಡು ದಾನೆ ಐಕ್. ಅಂಚ ಅತ್ತಿಗೆ ಪುಚ್ಚೆ ಅನ್ಪುನಿಗೆ ಏರಕ್ಕ ಬೆಂದಿ ಬಾಳ್ದಲ್ಲ ಏರಣ್ಣೆ ಮಣ್ಣು ಮಣ್ಣು ಕಣ್ಣು ಮುಚ್ಚಿ ಒಂದು ತಿನ್ಪುನಿಗೆ. ಸತೀಶ್ ಇರೆಗ್ ಎಗ್ಗ ಕೇನೊಂದುಲ್ಲೆರ್. ಸತೀಶ್ ಅಣ್ಣ, ಇರೆಗ್ ಎಗ್ಗ ಕೇನೊಂದುಲ್ಲೆರ್ ಸರೋಜ ಅಕ್ಕ. ಅರೆ ಕೆತ್ತಿ ಅದು ಇಪ್ಪೊಡು ಹೆಚ್ಚಿನ ಅಂಶ. ದೂರ ಮಾತ ಪೋಯಾರ್ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಎಂಕುಲು ಮಡಿಕೇರಿ ಮಾತ್ರ ಪೋಯಿನಿ. ಪಾರ ಉಂಡು ಮತ್ತೆ ಭತ್ತ ಉಂಡು. ಮಡಿಕೇರಿಡ್ ಕಲ್ಲುಗುಂಡಿ, ಸಂಪಾಜೆ, ಕುಶಾಲನಗರ. ಬೊಕ Temple. Kushalnagar golden temple ಐದು ಬೊಕ್ಕ ಅಂದು ದಾದ ಪಂಡ ಅವ್ಲು ಬೆದುರ್ತು ಬರ ಪೋಯಿನಿ. ನಿಸರ್ಗ. ನಿಸರ್ಗಧಾಮ. ಅಡೆ ಬುಟ್ಟು ಏತದ ಬೊಕ್ಕ. ಎಂಕ ಆಮ್ಲೆಟ್ ಇನಿ ಬನೊಂದುಲ್ಲೆರ್. ಓ, ಸತೀಶನಾಗ ಆಮ್ಲೆಟ್ಗೆ. ಬೋರ. ಅರೆಗ ಆಮ್ಲೆಟ್ಗೆ, ಆಮ್ಲೆಟ್. ಬೇಜಾರಾಂಡ. ಚಂದ್ರತಕ್ಕ ದಾದೇವು? ಬಲ್ಬ್ ಕಡೆ. ಅವು ಪೂವ ಅಂದು. ಉಪ್ಪು ಕಡೆ. ಏ, ಗುಲಾಬಿ ಅತ್ತವು, ಗುಲಾಬಿ ಇಂಚಿನ. ಮಡಿಕೇರಿ ಪೂತದೈ ಕನತರೆ ಕೇನೊಂದುಲ್ಲೆರ್ ಚಂದ್ರತಕ್ಕ. ಅಣ್ಣ ಮೆಗ್ದೆ ಅಲ್ತ ಕೊನತ. ಅಂದಿಯೇ, ಎಂಚಿನ ಪೂತದೈ ಗೊತ್ತುಂಡೆ. ಆರ್ ಪನಪುನಾತ ಕೊನದ ಜಿ, ಅಬ್ಬಾ, ಪನ್ನಂತ ಕೊನದ ಜಿ. ಸರೋಜಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಸತೀಶನ್ನೆ. ಸರೋಜಕ್ಕಗ್ ಸೋಯಾಬೀನ್ ಸುಕ್ಕಾಗೆ ಸತೀಶನ್ನ, ಸೋಯಾಬೀನ್ ಸುಕ್ಕ. ಆಮ್ಲೆಟ್ ಪಂಡ್ರೆ ತೈಕ್ ಚಂದ್ರ ತಕ್ಕ ಕೇನೊಂದುಲ್ಲೆರ್, ವಾಮೆಟ್ ಬಾಬಾ ಅಂದ್, ವಾಮೆಟ್ ಬಾಬಾ ಅಂದ್. ಓಮೆಟ್. ಎಂಕಲ್ನ ಪುಚ್ಚೆನ್ ರಡ್ಡೆನ್ಲ ಪೆರ್ಮರಿ ನಿಂಗುದು ಪಾಡ್ದುಂಡು. ಕೋಪಡ್ ಪೆರ್ಮರಿ ತಿಕ್ಕುನಾಗ ಪಿಕ್ಕಾಸುಡು ಹಾಕದೆ ಕೆರ್ತೆ. ಅಂದೆ ಮಾರ್ರೆ, ಪಿಕ್ಕಾಸುಡು ಹಾಕದೆ ಕಿರಿಯರ ಪುಚ್ಚೆಂತಿ ಪತ್ತಿನ ಕತೆ ಪುಚ್ಚೆ ನಿಂಗಿದಿನ ಐಕ್. ನೆಟೆಲ್ ಉಲ್ಲ ಎಂಕ್ಲ. ಮುಲ್ಪಲ ಉಲ್ಲ ಮಾರೆ ಪೆರ್ಮರಿಲು. ಕರ್ಮ ಪಿಲಿಕುಲು ಪೂರ ಉಲ್ಲ. ಯಾನ್ಲ ಪೋತೆ, ಒಟ್ಟಿಗೆ ಪೋತೀನಿ ಎಂಕುಲು ಮಡಿಕೇರಿಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ ಅಂದೆ. ಅಂದಂದು ಸತೀಶ್ ಅಣ್ಣೆಲ್ಲ ಬತ್ತಿತ್ತೇರು. ಚಂದ್ರಾವತಿ ಅಕ್ಕ, ಎಂಕುಲು ಒಟ್ಟಿಗೆ ಹೋತೀನಿ, ಯಾರನ ಕಾರ್ಡೆ ಹೋತುನು. ಕಾರ್ ಕಾರ್. ಡೇಲಿಯ ಕನತಾರೆ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಇಜ್ಜಿ ಇಜ್ಜಿ, ಅಕ್ಲೆನ ಡೈಲಿ ಇಜ್ಜಿ. ಡೇಲಿಯ ಅವಲ್ಲ ತಿಕ್ಕಿಜಿ. ಅತ್ತ, ಪೂತ ಗಿಡ ಮಸ್ತ್ ಇತ್ತು ನಗ್ಲು ಇಲ್ಲದ ಬೇಲೆ ಅಪ್ಪಗ ಜೆಸಿಬಿ ಪೂರ ರಿಪೇರ್ ಆನ್ಪುನ ಪೂರ ಪೂತ ಗಿಡ ಪೋತುಂಡು. ಮಡಿಕೇರಿ ಡೇಲಿಯ. ಆ ಉಮೇಶ್ ಅಣ್ಣರ್ ಬತ್ತೇರು, ಲೈಕ್ ಡನ್ ಪನ್ನಂದ್ರೆ. ಓಕೆ ಓಕೆ ಉಮೇಶ್ ಅಣ್ಣ, ಬಲೆ ಬಲೆ, ಎಂಚೊಲ್ಲರ್ಗೆ. ಬಾರಿ ಅಪರೂಪ. ಬಾರಿ ಅಪರೂಪ ಆತೇರು ಉಮೇಶ್ ಅಣ್ಣ ಇತ್ತೆ. ಲೈವ್ ಬಿಜಿ ಇಲ್ಲ. ಉಮೇಶ್ ಅಣ್ಣ live super. Double double live ಮನ್ಪೆರೆ. ಉಮೇಶ್ ಅಣ್ಣ ಅಂಚಲ್ಲ ರೀ, ಅವನ ಸಾಂಡೆ ಇರೇ ನಾ ದಾದಾ ಸ್ಪೆಷಲ್ ಇರೇಗ್? ಏರ್ನ ಪುಚ್ಚೆ ಪೆರ್ಮರಿ ಬತ್ತಿನಿ ಪನೊಂದುಲ್ಲೆರ್ ಚಂದ್ರತೆಕ್ಕ. ಅವು ಸಂಪನ್ನೆ ಸಂಪನ್ನೆಂದುಲ್ಲೆರತ್ತೆ ಯಾರ್ನ ರಾಕೇಶ್ ಅಣ್ಣನ ಪುಚ್ಚೆನ್ ರಡ್ಡೆನ್ ಪೆರ್ಮರಿ ಪತ್ತಿನಿಗೆ. ಚಳಿ ಜೋರುಂಡು ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದೆ. ಇಚ್ಚಿ ಚಳಿ ಇಜ್ಜಿ. ಇಂಚಿ ಚಳಿ ಇಜ್ಜಿ ಉಮೇಶ್ ಅಣ್ಣನವರೋಡು, ಚಳಿ ಜೋರುಂಡುಗೆ. ಇಂಚಿ ಚಳಿ ಕಡಿಮೆ ಆತುಂಡು. ಉಮೇಶ್ ಅಣ್ಣ ದಾದಾ ಕಜಿಪಿನಿ ಸ್ಪೆಷಲ್ ಉಂಡಾ ಇನಿ ದಾದಾಂಡಲ? ಸತೀಶನೇ ದೂರ ಪೋಯೆರು. ಆ ಉಲ್ಲೆರ ಎನ್ನ ಪುಚ್ಚೆ ಇಜ್ಜಿ, ಮಧ್ಯಾಹ್ನ ಪೋತುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ, ಅರ್ನ ಪುಚ್ಚೆ ಇಜ್ಜಿಗೆ, ಮಧ್ಯಾಹ್ನ ಪೋತುನ್ಗೆ. ಎಂಕ್ ಡಿಬೇಟ್ ಇತ್ತೆ ಜಾಸ್ತಿ ಆತುಂಡು ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ದಾದಾ ಡಿಬೇಟ್ ಗೊತ್ತುಜ್ಜಿ. ಡಿಬೇಟ್. ಪೆರ್ಮರಿ ತಿಕ್ಕುಂಡ ತಿಕ್ಕಿಜಿಂಡಲ ನಾಡುರ್ದು ಕೆರ್ಲೆ, ದಾಯೆ ಪಂಡ ಜೋಕ್ಲೆಗ್ ಡೇಂಜರ್ ಪನೊಂದುಲ್ಲೆರ್ ರಾಕೇಶ್ ಅಣ್ಣೆ. ಒಂದ್ ಅಂದ್ ಅಂದ್. ಅಂದಂದ್, ಜೋಕ್ಲೆ ಪೂರ ಎಲ್ಲೆಲ್ಲೆ ಜೋಕ್ಲೆ ಪೂರ ಡೇಂಜರ್ ಒಂದು. ಮುರಾಣಿ ಇತ್ತಿಂಡದೆ ರಾತ್ರಿ ಮುಲ್ಪ. ನೆಟೆ ಅಲ್ಪನೆ ಇತ್ತುನ್ಗೆ ಮುರಾಣಿ. ರಾತ್ರಿ. ಅವು ಪತ್ತು ಕೊನೊಪೆರ್ ಮಾರೆ, ಕೊನೊದು ಬೊಕ್ಕ ಅಲ್ಪನೆ ಬುಡ್ಪೆರ್ ಕೂಡ ಬರ್ಪ ಐಕುಲು. ಸ್ಪೆಷಲ್ ನಾಯಿಗೆ ಉಮೇಶ್ ಅಣ್ಣಗ್. ಓ, ಉಮೇಶ್ ಅಣ್ಣಗ್ ಸ್ಪೆಷಲ್ ನಾಯಿಗೆ ಮಾರ್ರೆ. ಭಯಂಕರ ಉಲ್ಲೆರ್ ಆರು ಮಾವಲಿ ಮಾರ್ರೆ. ನಾವಕ್ಕ ನಾಯಿ ಬೋ. ನಾಯಿದ ಸುಕ್ಕನೆ ಕಬಾಬೆ ಉಮೇಶ್ ಅಣ್ಣ. ಮಿನಿಯ ಬೊಬ್ಬೆ ಬುಡಿ ಅಂದ್ರೆ ಬಾರಿ ಕಾಸ್ತ ಆಡ್ತದಲ್ಲ. ಸರೋಜಕ್ಕನೆ ದೂರ ಪೋಯೆರ್. ಪೆರ್ಮರಿ ಪಾಪದವು ಪನೊಂದುಲ್ಲೆರ್. ಅಂದಂದ್, ಪೆರ್ಮರಿ ಪಾಪಯೆ. ಹಾ, ಡಿಬೇಟ್ ಪಂಡ ಶಾಪ್ ದ ಪ್ರಮೋಟ್ ಮಲ್ಪುನ ಶೂಟಿಂಗ್ ಅಂದೆ. ಓಕೆ ಓಕೆ, ಮಲ್ಪಲೆ ಮಲ್ಪಲೆ, ವಿಡಿಯೋ ಪಾಡ್ಲೆ, ವಿಡಿಯೋ ಪಾಡ್ಲೆ ಉಮೇಶ್ ಬ್ರದರ್. Video important. Chandru Batra, hi ತಂಗಿ, ನೀವು ಗಿರ್ಮಿಟು ತಿಂದ್ರಾ? ಚಂದ್ರು ಬ್ರದರ್, ನೀವು ತಿಂದ್ರಾ? ಹೇಗಿದ್ದೀರಿ ಚಂದ್ರು ಬ್ರದರ್? ಬಾರಿ ಅಪರೂಪ ನೀವು. ಅನ್ನ ಸಾಂಬಾರ್ ನಮ್ಗೆ. ಅನ್ನ ಸಾಂಬಾರ್. ಲೈಕ್ ಕೊಡದಿದ್ದ ಲೈಕ್ ಕೊಡಿ ಚಂದ್ರು ಗೋವಾ, ಚಂದ್ರು ಬ್ರದರ್. ಹೇಗಿದ್ದೀರೋ? ಸ್ವಲ್ಪ ಅಲ್ಲಿ ಮುದ್ದೆ ಆತ. ಆಹಾ ಪುಚ್ಚೆ ಬೇತೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಶಿವರಾಮ್ ಬ್ರದರ್ ಬತ್ರೆ, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಶಿವರಾಮ್ ಬ್ರದರ್, ಎಂಚೊಲ್ಲರ್? ಒನಸಾಂಡೆ ದಾದಾ ಸ್ಪೆಷಲ್? ಏರೆಲ್ಲ ಲೈಕ್ ಕೊರ್ಚಿ, ಯಾರು ಲೈಕ್ ಕೊರ್ಲೆ. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ, ಬೇಗ ಬೇಗ ಲೈಕ್ ಕೊಡ್ಡಿ. ಬೊಕ್ಕ ಪೆರ್ಮರಿನ್ ಅಂಜಲ್ ಲೆಕ್ಕ ಸ್ಲೈಸ್ ಮಲ್ತ್ ಫ್ರೈ ಮಲ್ಪ್ಲೆ ಪನೊಂದುಲ್ಲೆರ್. ಅಂದಂದ ಅವು ಎಡ್ಡೆ ಆಪುಂಡು ಅತ್ತೆ ರಾಕೇಶ್ ಅಣ್ಣ? ಸ್ಲೈಸ್ ಮಲ್ತ್ ಫ್ರೈ ಮಲ್ಪೊಡು, ಸೂಪರ್. ಕೊಂಬುದ ಪೂಜೆ ಹೌದಾ? ಅದೇ ಕೊಂಬುದ ಪೂಜೆ, ಕೊಂಬುದ ಪುಚ್ಚೆನಾ ಚಂದ್ರಾವತಿ ಅಕ್ಕ? ಎಂಕ್ಲೆ ಪುಚ್ಚೆ ಕೊಂಬಿಜ್ಜಿ. ಆಯ್ತಂಗಿ, ನೀವು ಗೌರಿ ಹಬ್ಬಕ್ಕೆ ಬರ್ಲೇ ಯಾಕೆ? Any problem? ಓ ದೇವರೇ, ದಾದಾ ಕಜಿಪು ಗೊತ್ತುಜ್ಜಿ ಎಂಕ್ ಪನೊಂದುಲ್ಲೆ ಉಮೇಶ್ ಅಣ್ಣೆ. ಅಂದೆ ನಾಯತ್ತೆ ನಾಯಿ ಪಂಡರತ್ತೆ ಎಂಚ ಸತೀಶನ ದಾದ ಅಂಡಿ ಎರೆಗ್. ಆಯ್ತಂಗಿ, ಲೈಕ್ ಆಯ್ತು ನೋಡಿ. ನೀವು 1000 ವರ್ಷ ಬಾಳಿ, God bless you. Okay, thank you Chandru brother. ನಿಮ್ಮ ಆಶೀರ್ವಾದ ಅಗ್ಗಿಗಿರಿ ಇರ್ಲಿ. ಎಂಕ್ ಪೊನ್ನು ತೂಪಿನಾಗ್ಲು ಒಂಚಿ ಪೋತೇರು ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಆರ್ ಬೈದು. ಆರ್ ಬೈದು ಸುಮಾರು ದಿನ ಆಂಡ. ಅರ ಪೊನ್ನು ತೂವಂದೆ ಉಲ್ಲೆರ್ ಅಂದೋಲ, ಸರಿಗಟ್ಟ ಆಯ್ಜ ಅಂದ್ ಪೊನ್ನು. ಎಂಕ್ಲಿಜ್ಜ. ಆ ನಾಗೇಶಣ್ಣ ಬತ್ತೆರ್, ಜೈ ಶ್ರೀರಾಮ್. ಬಲೆ ಬಲೆ ನಾಗೇಶಣ್ಣ, ಜೈ ಶ್ರೀರಾಮ್ ದೊಟ್ಟಿಗೆ ನನ್ನ ಇಂಟಿಲ ಮಾರೆ ದೇವರೇ. ಅವು ದಾಯಿ ನಾಗೇಶಣ್ಣ, ಜೈ ಶ್ರೀ ರಾಮ್ ದೊಟ್ಟುಗು 90 ಬೊರ್ಚಿ ಬೊಕ್ಕ ಗಡಪುಲೆ 90. ಹಾಯ್ ತಂಗಿ, I am sleeping ನಾವು. Okay Chandra brother, okay, thank you. ಲೈವಿಗೆ ಬಂದದಕ್ಕೆ ಧನ್ಯವಾದಗಳು. Good night. ಪೆರ್ಮರಿ ಆಕ್ಲೆ ಕೆರೊಡ್ಚಿ, ಅವೇ ಏರ್ಲಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಪೆರ್ಮರಿಗೆ ಆಕೋಡಿಗೆ, ಪೆರ್ಮರಿನ ಕೆರ್ರ ಬರಿಗೆಲೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಪೆರ್ಮರಿ ಮಾತ್ರ ಅತ್, ವಿಷ ವಸ್ತುನ್ಲ ಕೆರ್ಪುನ ಬುಡುದು ಕೊನೊದು ಬುಡುಪಿನಿಗೆ. ಅಕ್ಲೆಗ್ ಆತ್ ಅರ್ಬು ಇತ್ತುಂಡ ಅಕ್ಲೆ ಇಲ್ಲಲ್ಲೇ ಕೊನೊದು ದಿವೊಡು ಪನೊಂದುಲ್ಲೆರ್ ರಾಕೇಶ್ ಅಣ್ಣೆ. ಅಂದ್ ಅಂದ್. ಹಾಯ್ ತಂಗಿ, ನೀವು ನೆಕ್ಸ್ಟ್ ಗೌರಿ ಹಬ್ಬಕ್ಕೆ ಬನ್ನಿ ಆಯ್ತಾ? ಬಾಗಿನ ಕೊಡ್ತೇವೆ. Okay. Okay Chandru brother. Okay bro. ಜೈ ನಾಗೇಶಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಜೈ ನಾಗೇಶಣ್ಣ. ಜೈ ಜೈ. ಜೈ ಜೈ. ಹಾಯ್ ತಂಗಿ, I am sleeping ನಾವು. Okay okay Chandru brother. Okay. ತೂಪುನ ದಾದ ಮಾರೆ ಪಿಕ್ಚರ್ ಅವು ಪನೊಂದುಲ್ಲೆರ್. ಬೊಕ ಪೊನ್ನು ತೂಪು ಜಾರೇರ್ ತೂವಂದಾನೆ ಬೊತ್ತು ಮದಿಮೆ ಆಪ ರಮೇಶ್ ಅಣ್ಣ ಎಂಚಿನ ಮಾರ್ರೆ. ಅರೆಗೆ ಗೊತ್ತು. ಇರೆಗೆ ಗೊತ್ತು, ಎಂಕೊಂಜಿಲ ಗೊತ್ತಾಪುಜಿ. ಓಲುಂಡಿಯ ಮೆಸೇಜ್ ಈರು ಓದಿನ ಮೆಸೇಜ್ ಪೂರ ಹೈಡ್ ಹೈಡ್ ಉಂಡಾ? ಇರೆ ತೋಜಿಜಾ ಅವು ಕೆಲವು ಪೂರ ಬರೋಂದಿಜ್ಜಿಗೆ ಉಮೇಶಣ್ಣ. ಆರ್ ಸತೀಶಣ್ಣ ನಾಯ್ಕಲ ಕೆಲವು ಮೆಸೇಜ್ ಬರ್ಪುಜಿಗೆ. ಅವು ದಾದ ಆಪುಂಡು ಗೊತ್ತಾಪುಜಿ ಮಾರ್ರೆ. ಆನೆ ಓದಿನ ಮೆಸೇಜ್ ನಿಕ್ಲೆ ಕೆಲವು ಬರ್ಪುಜಿ ಅತ್ತೆ, ಕೆಲವು ಮೊಬೈಲ್ ಬರ್ಪುಂಡ್ಗೆ. ಓಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಧನರಾಜ್ ಧನು ಈರು ಒಲ್ಪದಾರಣ್ಣ? ಯಾನ್ ಕಾರ್ಲಾ, ಕಾರ್ಲಾ ಧನರಾಜ್. ಈರ್ first time live ಬತ್ತಿನತೆ ಧನರಾಜ್ brother, ಮಸ್ತ್ thanks ಇರೆಗ್. ಎಂಚೊಲ್ಲರ್? ಒನಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಜಾರ್ಡ ಲೈಕ್ ಕೊರ್ಲೆ. ಎಂಕಲ್ನ ಊರು ಕಾರ್ಲಾ. ಈರ್ನ ಊರು ಓಲು ಧನರಾಜ್ ಬ್ರದರ್? ಪೊನ್ನು ನಮನ ರೆಡಿ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಏರೇ ಸತೀಶ್ ಅಣ್ಣಗ ನಾಗೇಶ್ ಅಣ್ಣ ಪೊನ್ನು ರೆಡಿ ಉಂಡಿಗೆ ಸತೀಶ್ ಅಣ್ಣ. ಒಂಜಿ ಒಂಜಿ ಮೆಸೇಜ್ ತೋಜುಜಿ ಎಂಕ್ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದ್ ಉಮೇಶ್ ಅಣ್ಣ, ಮಾತೆರೆಗ್ ಲಂಚನೆ ಆಪುಂಡಿಗೆ. ಸತೀಶ್ ಅಣ್ಣನ ಮೊಬೈಲ್ ಲಂಚನೆಗೆ ಕೆಲವು ಮೆಸೇಜ್ ಬರ್ಪುಜಿ, ತೋಜುಜಿ ಪನ್ಪೆರ್. ದಾದಾ ದಾದಾ ಅಂದ್ ಗೊತ್ತುಜ್ಜಿ ಮಾರ್ರೆ. ಹೊಸ ಏನನ ಪ್ರಾಬ್ಲಮ್ ಇಪ್ಪು. ಎಲ್ಲಂಜಿ ಕಂಬ್ಳಗ್ ಬರ್ಪ ಗಮ್ಮತ್ ಕೊರ್ಲೆ ಪನೊಂದುಲ್ಲೆರ್ ಧನರಾಜ್ ಧನು. ಈರ್ನ ಊರು ಬ್ರದರ್? ಧನರಾಜ್ ಬ್ರದರ್, ಈರ್ನ ಊರು ಓಲು? ಲೈಕ್ ಕೊರ್ಕ ಪನೊಂದುಲ್ಲೆರ್. ಓಕೆ ಓಕೆ ಕೊರ್ಲೆ. ನಾಗೇಶ್ ಅಣ್ಣೆ ಹಾ ಪನೊಂದುಲ್ಲೆರ್. ಎಂಕಲ್ನ ಕೆಲವು ಮೆಸೇಜ್ ತೋಜಿ ಪನೊಂದುಲ್ಲೆರ್ ರಕ್ಷಿತ್ ಅಕ್ಕಲ. ಅಂದಿಯೇ ಕೆಲವು ಮೆಸೇಜ್ ತೋಜಿಜಿಗೆ, ದಾದ ಅಂದ್ ಗೊತ್ತುಜ್ಜಿ ಅವು. ಅವು ಎಂಚ ಅಂದ್ ಗೊತ್ತಿಜ್ಜಿ ಎಂಕ್ಲ. ಹಾಯ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ನಾಗೇಶ್ ಅಣ್ಣ ಇರೆಗ್ ಚಂದ್ರಾವತಿ ಅಕ್ಕ ಹಾಯ್ ನಾಗೇಶ್ ಅಣ್ಣ ಪಂಡೆರವೆ. ಖಾಲಿ ಈರು ಓದುನ ಮಾತ್ರ ಕೇನುನ ಪನೊಂದುಲ್ಲೆರ್ ರಕ್ಷಿತ್ ಅಕ್ಕ. ಅಂದೆ ಅಂದಿ ಕೆಲವು ಜನ ತೈಟಂಚನೆ ಆಪುಣದು ಎಂಚಿನ ನನ್ಗೆ ಗೊತ್ತು ಜಗ್ಗಿಜ್ಜಾಕೆ ನಂದುಲೇರು ಸರೋಜಕ್ಕ ಎಗ್ ಆಮ್ಲೆಟ್ಗೆ ಸರೋಜಕ್ಕೇನಿ ಸತೀಶ್ ಅಣ್ಣಗ್. ಎಂಕೋ ಅತ್ತು ಉಮೇಶ್ ಅಣ್ಣಗ್ ಪೊನ್ನು ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಓ ಸತೀಶ್ ಅಣ್ಣ ಉಮೇಶ್ ಅಣ್ಣಗ್ ಪೊನ್ನ ಮೊಬೈಲ್ ನಿಂಗುಜಿ ಅತ್ತ ಮೆಸೇಜ್ನು ಪನೊಂದುಲ್ಲೇರು ಉಮೇಶ್ ಅಣ್ಣೆ. ದಾದನ ಗೊತ್ತುಜ್ಜಿ ಮೊಬೈಲ್ ಸರಿ ಇಜ್ಜಿ ಪನೊಂದುಲ್ಲೇರು ನಾಗೇಶ್ ಅಣ್ಣೆ. ಎಂಚಿನನ್ನ? ಓದುಜ್ಜಿರಿ ನಮ್ಮನ ಕಮೆಂಟ್ ಆನ ಅಂಚನೆ ಅವನಿತ್ತದ ಗುಣನಿ ಆನ ಕಮೆಂಟ್ ನಮ್ಮನ ಕಮೆಂಟ್ ಅರೆ ಓದರ ಹಾಕಿದ್ದಿಜ್ಜಿ. ಯಾನ್ ಕುಡ್ಲದೆ ಈರ್ ಕಾರ್ಕಳದಾರತ ಎಲ್ಲಂಜಿ ನಿಗ್ಲೇನ ಊರುಡು ಕಂಬ್ಳ ಉಂಡತಿ ಅಪಗ ಬರ್ಪ ಪನೊಂದುಲ್ಲೆ. ಓಕೆ ಓಕೆ ಧನು ಬ್ರದರ್ ಬಲೆ ಬಲೆ ಮಿಯಾರ್ ಕಂಬ್ಳತೆ ಮಿಯಾರ್ ಮಿಯಾರ್ಗ್ ಬಲೆ ಬಲೆ ಓಕೆ ಬಲೆ. ಪೊನ್ನು ತೂದು ಆರ್ ಪಿರ ಬನ್ನಗ ಆಲ್ ಬಲಿತಾಳ್ಡ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ ಅಂಚನೆ ಚಂದ್ರಾವತಿ ಅಕ್ಕ ಬಲಿತಾಳ್ಡ ಬಲಿಪೇರ್ ದಾದ ಅಲ್ಪುನು. 10 ಲೈಕ್ ಎನ್ನ ಪನೊಂದುಲ್ಲೆರ್ Dhanraj brother. Okay okay thank you like ಕೊರ್ನೇಕ್. ಧನರಾಜ್ ಅಣ್ಣ ವನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್. ಸರೋಜಕ್ಕ ಪನೊಂದುಲ್ಲೆರ್ ರಾಜಿ ರಾಜಿ ಅಕ್ಕ ಬತ್ತೆರ ಇಜ್ಜಿ ಇಜ್ಜಿ ರಾಜೀವ್ ಅಕ್ಕ ಬೈದುಜೆರ್ ಸುಮಾರು ದಿನ ಅಂಡ್ ರಾಜೀವ್ ಅಕ್ಕ ಬರಂದೆ ದಾದಾನ್ ಗೊತ್ತುಜ್ಜಿ. ಹಾಯ್ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಎಂಕ್ ಪೊನ್ನು ದಾಯೆಗ್ ಕಾಸು ಇಜ್ಜಿ ಮದಿಮೆ ಆವರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣೆ ಕೊಡ್ತೇರತೆ 3 ಲಕ್ಷ ಸತೀಶ್ ಅಣ್ಣ. ಅವು ಓಲ್ದಿತ್ತಾರಿ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣೆ ಕೊಡ್ತನ 3 ಲಕ್ಷ ಓಲ್ದಿತ್ತಾರು. ನಾಗೇಶ್ ಅಣ್ಣ ತುಲೆ ಇತ್ತೆ ಮದಿಮೆ ಆವರೆ ಕಾಸು ಇಜ್ಜಿ ಪನೊಂದುಲ್ಲೆರ್ ಈರ್ ಕೊರ್ತನ 3 ಲಕ್ಷ ಖರ್ಚು ಮಲ್ದೇರ ಅಂದ್. ಓಲಾ ದೀತೆರ 3 ಲಕ್ಷ. ಮೆಸೇಜ್ ತೋಜುಜಿ ಬಾಬಣ್ಣ ಮೆಸೇಜ್ ತೋಜುಜಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಬಾಬನ ಮೆಸೇಜ್ ತೋಜುಜಿಗತ್ತೆ ಚಂದ್ರಾವತಿ ಅಕ್ಕಗ್ ಸತೀಶ್ ಅಣ್ಣ. ಒನ ಸಾತಿ ಬ್ರದರ್ ಇನಿ ಇನಿ ಎನ್ನ ವೈಫ್ನ ಬರ್ತ್ಡೇ ಅಂಚ ರೆಸ್ಟೋರೆಂಟ್ಗ್ ಬೈದ. ಓ ಅಂದೆ ರಾಜ್ ಬ್ರದರ್ ಇನಿ ಗಮ್ಮತ್ತುಂಡತೆ ಬರ್ತ್ಡೇ ಅತೆ ಇರ್ನ ವೈಫ್ನ. ಹ್ಯಾಪಿ ಬರ್ತ್ಡೇ ಇರ್ನ ವೈಫ್ ಗವೆ ಹ್ಯಾಪಿ ಬರ್ತ್ಡೇ ಪನ್ಲೆ God bless you happy birthday ಪನ್ಲೆಗೆ ಪನ್ಲೆ ಅವೇ ಧನರಾಜ್ ಬ್ರದರ್. ಅರೆ ಧನರಾಜ್ ಬ್ರದರ್ ನ ವೈಫ್ ನ ಬರ್ತ್ಡೇಗೆ ಮಾತಿರ್ಲ ವಿಶ್ ಮಲ್ಪುಲೆ ಅರೆಗವೇ. ಸತೀಶ್ ಅಣ್ಣ ಕೋಡೆ ಪೊನ್ನು ಪಿಲಿ ಬೊಕ್ಕ ಈರು ಒಟ್ಟಿಗೆ ಜರ್ದರತೆ ಪಿಲಿ ಖುಷಿ ಆಂಡ ಆಕೆನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶ್ ಅಣ್ಣ ತೂಲೆ ಚಂದ್ರ ಮೇರು ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಕೋಡೆ ಪೊನ್ನು ಪಿಲಿ ಬೊಕ್ಕ ಈರು ಒಟ್ಟಿಗೆ ಜರ್ದರ ಜರ್ದರತ ಪಿಲಿಕ್ ಖುಷಿ ಆಂಡ ಆಕೆನಂದುಲ್ಲೆರ್. ಕೆಲವು ದಾಕ್ಲೆನೆಟ್ ನಮ್ಮ ಕನ್ನಡಡು ಅವೆಟ್ ತುಳುಟು ಆವಡ್ ಮೆಸೇಜ್ ಪಾಡುಂಡು ಅವು ಟ್ರಾನ್ಸ್ಲೇಟ್ ಆದ್ ಇಂಗ್ಲೀಷುಡು ಬರ್ಪೇದುಂಡು ಎಂಕ್ ಸೇಪಾದ್ ಪಂಡೆ ಯಾನ್ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದೆ ದಾದ ಉಮೇಶ್ ಬ್ರದರ್ ಅವು ಎಂಚಿನ ಅಂದ್ ಗೊತ್ತುಜ್ಜಿ. ನಾಗೇಶ್ ಅಣ್ಣೆ ಸತೀಶ್ ಬಲಿಪ್ಲೆ ಪನೊಂದುಲ್ಲೆರ್. ಮದಿಮೆ ಆರ ಕಾಸು ಇಜ್ಜತ್ತ ಐಕ್ ಬಲಿಪ್ಲೆ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ನಾಗೇಶ್ ಅಣ್ಣೆ ಅಂದಂದ್ 3 ಲೈಕ್ ದಾದ ನಾಗೇಶ್ ಅಣ್ಣ ಬಲಿಪ ಓ ಬಲಿಪ್ಲೆ ಸತೀಶ್ ಅಣ್ಣ ಅವೇ 3 ಲಕ್ಷಲ ಇಜ್ಜಿ 4 ಕಾರ್ಲ ಇಜ್ಜಿ ನಾಗೇಶ್ ಅಣ್ಣ ಯಾ ಎನ್ನ ಪನೊಂದುಲ್ಲೆರ್. 3 ಲಕ್ಷಲ ಇಜ್ಜಿಗೆ ಅರ್ನ 4 ಕಾರ್ಲ ಇಜ್ಜಿಗೆ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. ಉಲ್ಲಲ್ ಬರಿಟೆ ಅಲೆಗ್ ಕೇಂಡ್ thank you ಪಂಡಲ್ ಪನೊಂದುಲ್ಲೆರ್ Dhanraj brother. Okay okay welcome. ಬಾಬಾಗ್ diaper ಪಾಡುದು ಜರ್ಪದರೆ ಮಾರ್ರೆ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಬಾಬಾಗ್ ಡೈಪರ್ ಪಾಡ್ದು ಜೆಪ್ಪದರ ಅಂದ್. ಬಲಿಪಡೆ 1 ರೂಪಾಯಿ ಇಜ್ಜಿ ನಾಗೇಶ್ ಅಣ್ಣ. ಬಲ್ಪೊಡೆ 1 ರೂಪಾಯಿ ಇಜ್ಜಿ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. 3 ಲಕ್ಷ ದಾದ ಮಾತ್ರ ಸರಿ ಅಣ್ಣ. Happy birthday sister ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಬ್ರದರ್ ನಾಗೇಶ್ ಅಣ್ಣೆ ಪಂಡೆರ್ ಅವೇ happy birthday sister ಪಂಡೆರ್. ಕಂಬ್ಲಾಗ್ ಏನ್ಲ ಬರ್ಪೆ ಪನೊಂದುಲ್ಲೆರ್ ಚಂದ್ರತೆ ಅಕ್ಕ. ಓಕೆ ಓಕೆ ಬಲೆ ಬಲೆ ಮಾತೆರ್ಲ ಬಲೆ ಕಂಬ್ಲಾಗ್. ಮೀಯಾರ್ ಕಂಬ್ಲ ಬಲೆ ಮೂಜಿ ತಾರೀಕು ಕಂಬ್ಲಾಗ್ ಬಲೆ ಮಾತಿರ್ಲ ತುವಾರ್ ದಿಕ್ಲೆ ಮಾತಿರ್ಲ. ಪೊನ್ನು ಪಿಲಿತ ಒಟ್ಟುಗು ಜೆರ್ತದು ಬೊಲ್ಪನಾಗ ನಾಲ್ ಕಿನ್ನಿ ತಾಲಿಜಿ ಅತ್ತ ಮಾರ್ರೆ ಪನೊಂದುಲ್ಲೆ. ಓ ಓ ಉಮೇಶ್ ಅಣ್ಣ ಕಿನ್ನಿ ತಾಲಿಜಿಗೆ ಸತೀಶ್ ಅಣ್ಣಲೆ ನಾಲ್ ಪಿಲಿ ಬತ್ತುಂಡು. ಸತೀಶ್ ಅಣ್ಣ ಓಲ್ಲಾರು ರಾಜೀವ್ ಅಕ್ಕ ಒಂಚಿ ಪೋತಿರ್ಕ ಏನಂದುಲ್ಲೆರ್ ಚಂದ್ರಾತಿ ಅಕ್ಕ. ಗೊತ್ತುಜಿ ಚಂದ್ರಾತಿ ಅಕ್ಕ, ಒಂಜಿ ವಾರ ಅಂಡ ಆರ್ ಬರಂದೆ. ಆರು ದೂರ ಪೋತೇರಂದು ಗೊತ್ತುಜ್ಜಿ. ಪೊನ್ನು ಪಿಲಿ ಒಡೆಗ್ ಪೋತುನು ಕಾಂಡ ಇತ್ತುಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಪೊನ್ನು ಪಿಲಿ ಬಯ್ಯಾಡಿತ್ತುನಿಗೆ ಕೋಡೆ ಇನಿ ಕಾಂಡ ಇತ್ತುಜಿಗೆ ಒಡೆ ಪೋತುನ ಸತೀಶ್ ಅಣ್ಣ ಇರ್ನೊಟ್ಟು ಕತ್ತಿತ್ತು ನಾವು ಇರೇ ಗೊತ್ತುಜ ಪಂತುಜೆರ್ಡ. ಜಾತ ಚಂದ್ರ ಗುಡ್ ನೈಟ್ ಐರ್ ಇತ್ತು ಬೇಗ ಗುಡ್ ನೈಟ್ ಪಂಡಾರ. ಧನರಾಜನೆ ಪನೊಂದುಲ್ಲೆರ್ ಪೂರ ಎಲ್ಲಂಜಿ ಮೀಯಾರ್ ಕಂಬ್ಳಗ್ ಬಲ್ಲೆ ಗಮ್ಮತ್ ಕೇನುಗ ಮೇರೆಡ ಪನೊಂದುಲ್ಲೆರ್. ಏರ್ಡ ಗಮ್ಮತ್ ಕೇನು ಧನರಾಜನ್ನ? ಏರ್ಡ ಗಮ್ಮತ್ ಕೇನ್ಗ ಈರ್ನ ವೈಪುಡನ? ಅವು ಬರ್ತ್ಡೇ ಇನಿ ಆತ ಎಲ್ಲಂಜಿ ಕೇಂಡ ಸರಿ ಆಪು ಜಾತಿ. ಪೊನ್ನು ಪಿಲಿಕ್ ಬಚ್ಚಿದ್ ಪೋದಿಪ್ಪು ಐಕ್ ಲೆಕ್ಕರೆ ಆವಂದ್ ಮಾರ್ರೆ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅವು ಪಿಲಿಯೇ ಇಜ್ಜಿಗೆ ಪೊನ್ನು ಪಿಲಿಯೇ ಇತ್ತುಜಿಗೆ ಇರೆಡಣ್ಣ ಯೋ ಎನಡಿಜ್ಜಿ ಎನ್ನ ಬರ್ತ್ಡೇ ಅತ್ತು ಧನರಾಜಣ್ಣ ಅವೇ. ಓಯ್ ಓಯ್ ಎನಡಿಜ್ಜಿ ಈರ್ಡವಕ್ಕೆ ನೋಡು ಈರ್ಡ ಇನಿ ಪಾರ್ಟಿ ಅತ್ತೆ ರೆಸ್ಟೋರೆಂಟ್ ಈರ್ಡ್ ಗಮ್ಮತ್ ಕೊರಡು ಅವೇ. ಅಂದ್ ಈರ್ ಗಮ್ಮತ್ ಮಲ್ಪುಲೆ ಎಂಕುಲು ಬರ್ಪ ಧನರಾಜಣ್ಣ ಅವೆಲ್ಲ ಅಂಜಿ. ಇರೆಗ್ ದಾಲ ಆವು ಮಲ್ದಿಜ ಮೋನೆಗ್ ಪರ್ಕಂಡ ಪೊನ್ನು ಪಿಲಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಅರ್ನ ಮೋನೆಡುಲ್ಲೆ ಗೀಟು ಬೂಡ್ದುಂಡಿಯೇ ಪೊನ್ನು ಪಿಲಿ ಪರ್ಂಕದ ನಂದು. ಏರ್ನ ಬರ್ತ್ಡೇ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. ನಿಕ್ಲೆನ ಊರ್ದ ಕಂಬುಲ ಅತ್ತ ಪನೊಂದುಲ್ಲೆರ್ ಧನ ಎಂಕಲ್ನ ಊರ್ದ ಅತ್ತಿ ಎಂಕಲ್ನ ಊರು ಮಿಯಾರ್ ಅತ್ತ ಧನರಾಜಣ್ಣ. ಎಂಕಲ್ನ ಕಾರ್ಲ ಬೆಂಚಿ ಊರು ಇಕ ಬಾರಿ ದೂರ ಉಂಡು. ಮಿಯಾರ್ ಎಂಕಲ್ನ ಊರು ಅತ್ತು. ಸತೀಶಣ್ಣ ತೆಲ್ಕೆ ಬತ್ತುಂಡು. ಸತೀಶಣ್ಣ ಧನರಾಜ್ ಅಣ್ಣ ಉಲ್ಲೆರತ್ತೆ ಯಾರ್ನ ವೈಫ್ನ ಬರ್ತ್ಡೇ ಅವೇ. ಆರಿನಿ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತೀನಿ ಅಂಚ ಇನಿಗ್ ಬರ್ತ್ಡೇ ಪಾರ್ಟಿ ಉಂಡುಗೆ ಅಂಚ ಆರ್ ಪಂಡೇರ್ ಆರ್ನ ವೈಫ್ನ ಬರ್ತ್ಡೇಗೆ ಐಕ್ ಪನ್ನಿ ಮಾತೆರ್ಲ ಆರ್ನ ವೈಫ್ಗ್ ವಿಶ್ ಮಲ್ಪುಲೆ ಹ್ಯಾಪಿ ಬರ್ತ್ಡೇ ಪನ್ಲೆ ಪನ್ನಿ. ನಾಲ್ ಜನ ಐಡುಡುಲ್ಲೆರ್ ನೀ. ಎಲ್ಲಂಜಿ ಮ್ಯಾಂಗ್ಳೂರ್ ಕಂಬ್ಲ ಬಲ್ಲೆ ಗಮ್ಮತ್ ಮಲ್ಪುಗ ಪನೊಂದುಲ್ಲೆರ್. ಓಕೆ ಓಕೆ ಧನರಾಜ ಅವು ಏಪ ಮ್ಯಾಂಗ್ಳೂರ್ ಕಂಬ್ಲ ಏಪ ಪನ್ಲೆ ಅಪಗ ಬರ್ಪ. ಅಪಗಾಂಡ ಪೊನ್ನು ಪಿಲಿತ ಸೊಂಟ ಬೇನೆ ಸೊಂಟ ಬೇನೆ ಲಕ್ಕದಿಪ್ಪು ಮಾರೆ ಅಂಚ ಬೇಗ ಲಕೊಂದು ಪೋದಿಪ್ಪು ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದಂದ ಅವಲ ಆದಿಪ್ಪು. ಆ ನಾಗೇಶ್ ಅಣ್ಣ ದಾದೆ ದಕ್ಲೆವು. ಮಡಿಯಾಲಗ ಹಾಯ್ ನಮಸ್ಕಾರ ನಿಮ್ಮ ಲೈವ್ ಬರುವುದಿಲ್ಲ 11ಕ್ಕೆ ಡನ್. ಎಂತ ಮಡಿಯಲಗ ಹಾಯ್ ನಮಸ್ಕಾರ ನಿಮ್ಮ ಲೈವ್ ಬರುವುದಿಲ್ಲ 11 ಓಕೆ ಡನ್. ನಿಮ್ಮ ನಮಸ್ಕಾರ ನಿಮ್ಮ ಲೈವ್ ಬರುವುದಿಲ್ಲ 11 okay done. 11 like ಕೊಟ್ಟಿದ್ದ okay okay 11 like ಆಯ್ತು. ಮಡಿಕೇರಿಡು ಮೀನ್ಗು ಏತ್ ಒಂಜಿ ಕೆಜಿಗು ಪನ್ನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. 250 250ಗೆ ಸತೀಶ್ ಅಣ್ಣ. ಅವು ತರಾವಳಿ ಉಂಡು ಬೇತೆ ಬೇತೆ ಮೀನ್ಗೆ ಬೇತೆ ಬೇತೆ ಉಂಡು. ಸಾಟರ್ಡೆ ಉಂದುವೆ ಓ ಉಂದುವೆ ಸಾಟರ್ಡೆ ನೆಲ್ಲೆತ್ತೆಲ್ಲಂಜೆ ಧನರಾಜಣ್ಣ ಪಂಡ ಆಯ್ಜ ಅಂದ್ ಮಾರೆ ಎಲ್ಲ ಒಂಜೆ ದಿನ ಇಪ್ಪುನತೆ. ಆ ಸರೋಜಕ್ಕ ವಾ ಯಾನ್ ಲೈಕ್ ಕೊರ್ರೆ ನೆನಪಿ ಜಿತ್ತೆ ಕೊರಿಯೆ ಪನೊಂದುಲ್ಲೆ. ಓಕೆ ಓಕೆ ಓ ಪತ್ತೊಂಜಿ ಈರ್ನಾನೆ ಓಕೆ ಓಕೆ. ಮಡಿಯಲ್ಲ. 11 ಗಂಟೆ, ಓಕೆ ಡನ್ ಪನೊಂದುಲ್ಲೆರ್. ಹ್ಮ್. ದಾದನ? ಸರೋಜಕ್ಕ ಲೈಕ್ ಕೊರಿಯರ್ ಅತ್ತೆ. ಓಕೆ ಓಕೆ ಉಮೇಶ್ ಅಣ್ಣ ಬಾರಿ ಜಾಲಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದಂದು ಉಮೇಶ್ ಅಣ್ಣೆ ಬಾರಿ ಜಾಲಿ, ಬಾರಿ ಜಾಲಿ ಉಲ್ಲೆರ್ ಉಮೇಶ್ ಅಣ್ಣೆ. ನಾಗೇಶ್ ಅಣ್ಣ ಅಂಗಡಿ ಪೋಯಿ ಬೊಕ್ಕ ಕಂಬ್ಳ ಪೋಯಿ ಒಟ್ಟಿಗೆ. ಒಂದಂದು ನಾಗೇಶ್ ಅಣ್ಣನ ಅಂಗಡಿಗೆ ಪೋಯಿ ಬೊಕ್ಕ ಒಟ್ಟಿಗೆ ಕಂಬ್ಳ ಪೋಯಿ ಅವೇ ನಾಗೇಶ್ ಅಣ್ಣ. ಆರ್ನ ರಿಕ್ಷಾಡೆ ಬೊಕ್ಕ ಕಂಬ್ಳದಡೆ ಪೋಂಡ. ಸತೀಶ್ ಅಣ್ಣ ಬಲವೆ ಒಟ್ಟಿಗೆ ಪೋಯಿ. ಪೊನ್ನು ಪೀಲಿತ ಒಟ್ಟುಗು ರಾತ್ರಿ ಇಡೀ ಕಬಡ್ಡಿ ಗೊಬ್ಬುಂಡ ಅವು ಬಲಿಪಂದೆ ಕುಲ್ಲುವ ಬೊಲ್ಪನಾಗ ಅವನೊಂದುಲ್ಲೆ ನಾಕ್ ಉಮೇಶ್ ಅಣ್ಣೆ. ಸತೀಶ್ ಅಣ್ಣ ಅಂದೇ ಪೊನ್ನು ಪಿಲಿತ ಒಟ್ಟುಗು ಕಬಡ್ಡಿ ಗೊಬ್ಬುಂಡ ರಾತ್ರಿ ಇಡೀ ಕಬಡ್ಡಿ ಗೊಬ್ಬುಂಡಗೆ ಅವು ಬಲಿಪಂದೆ ಕುಲ್ಲುವ ಬೊಲ್ಪನಾಗ ಪನೊಂದುಲ್ಲೆರ್. ಕೋಲಗು ಬಲೆ 27 ಶನಿವಾರ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಕೋಲಗು ಪೋಡುಗೆ ನಾಗೇಶ್ ಅಣ್ಣೆ ಪನೊಂದುಲ್ಲೆರ್ 27 ಶನಿವಾರ. ಮಾತೆರ್ಲ ಕೋಲೋ ಪೋಡುಗೆ ಎಲ್ಲತ್ತೆಲ್ಲಂಜಿ ಶನಿವಾರ. Okay bye, next live text ಮಲ್ಪುಗ ಪನೊಂದುಲ್ಲೆರ್. Okay okay Dhanraj brother, good night. ಇರೆಗ್ಲ ಇತ್ತು ಬರ್ತ ಲೈವ್ ಬರ್ತಾರೆ, ಫಸ್ಟ್ ಟೈಮ್ ಬರ್ತಾರೆ ಇರು. ಮಸ್ತ್ thanks. Bye bye, good night Dhanraj brother. Okay bye. 3 lakh 13 like ತೋಜಿಂಡು. ಮೂಲು 12 ಲೈಕ್ ತೋಜಿಂಡು ಸರೋಜಕ್ಕ. 12 12 ಮೂಲು 12 ಉಂಡು. ಸತೀಶ್ ಅಣ್ಣಗ್ ಜೋರ್ ತೆಲ್ಕೆ ಬತ್ತನ. ರಮೇಶ್ ಬ್ರದರ್ ಬತ್ತೀರ ಪಡುಬಿದ್ರಿ. ರಮೇಶ್ ಬ್ರದರ್ ಎಂಚಲ್ಲರ್ ಪಡುಬಿದ್ರಿ ಬ್ರದರ್? ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲೆ ರಮೇಶ್ ಬ್ರದರ್. ಎಂಚಲ್ಲರಿ? ಅಲ್ಲೇ ಉಮೇಶ್ ಅಣ್ಣ ಬನೊಂದುಲ್ಲೆರ್. ಸರೋಜ ಅಕ್ಕ ಜಾಲಿ ಮಲ್ಪರ ಪೊಣ್ಣು ಇಜ್ಜಿ ಅತ್ತ ಮಾರ್ರೆ, ಒಡೆಗ್ ಜಾಲಿ ಮಲ್ಪುನ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ರೋಷನ್ ಬ್ರದರ್ ಬತ್ತೆರ್. ನಮಸ್ತೆ ರೋಷನ್ ಬ್ರದರ್, ಎಂಚೊಲ್ಲರ್? ಲೈವ್ ಸ್ವಾಗತ ರೇಗ್. ಒನಸಾಂಡೆ ದಾದಾ ಸ್ಪೆಷಲ್? ಸವಿತಕ್ಕ ಬತ್ತೆರ್. ಹಾಯ್ ಸವಿತಕ್ಕ, ಎಂಚೊಲ್ಲರ್? ಒನಸಾಂಡೆ ದಾದಾ ಸ್ಪೆಷಲ್? ಪಿಲಿ ಇಜ್ಜ ಉಮೇಶ್ ಅಣ್ಣ ಪನೊಂದುಲ್ಲೆರ್ ಸರೋಜಕ್ಕ. ಪಿಲಿ ಇಜ್ಜ ಅಂದ್ ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಸವಿತಕ್ಕ. ರಮೇಶ್ ಗುಜರಾನ್ ಲೈಕ್ ಡನ್ ಪಂಡಂದ್. ಸವಿತಕ್ಕ ಲೈಕ್ ಕೊರ್ಚೆ, ಲೈಕ್ ಕೊರ್ಲೆ. ರೋಷನ್ ಬ್ರದರ್ ಲೈಕ್ ಕೊರ್ಜೆಡಂಜಿ ಲೈಕ್ ಕೊರ್ಲೆ. ರಮೇಶ್ ಬ್ರದರ್ ಓಕೆ ಪನೊಂದುಲ್ಲೆರ್. ಓಕೆ. ಆಂಡ್ ಪದೆಂಗಿ ಮೂಲಂಗಿ ಪನೊಂದುಲ್ಲೆರ್ ಸವಿತಕ್ಕ. ಸವಿತಕ್ಕ ಏಪಲ ವೆಜ್ ಅತ್ತೆ? ಸಾಧಾರಣ ಮಟ್ಟಿಗೆ ಏಪಲ ವೆಜ್ ಸವಿತಕ್ಕ, ನಾನ್ ವೆಜ್ ತಿನ್ಪುಜಾರೆ. ಲೈಕ್ ಕೊರ್ತೆ ಪನೊಂದುಲ್ಲೆರ್. Okay okay thank you ಸವಿತಕ್ಕ. ಈರ್ ನಾನ್ ವೆಜ್ ತಿನ್ಪುಜಾರೆ ಸವಿತಕ್ಕ, ವೆಜ್ ಆತೇರೆಗೆ ಏಪಲ್ಲ. ಆಜಿ ಜನ ಉಲ್ಲೆರ್. ಪದೆಂಗಿ ಮೂಲಂಗಿ. ಹಾ ಬಾಲೆ ಮಾಲೆ ಪಾಡ್ದೆರ್ ಪನೊಂದುಲ್ಲೆರ್ ಅಂದೇ ಅಂಚ. ಓಕೆ ಓಕೆ ಸವಿತಕ್ಕ, ಮಾಲೆ ಪಾಡ್ದೆರ್ ಅಂಚಾತೆ. ಏತ್ ವರ್ಷ ಆಂಡ್ ಬಾಲೆಗ್ ಸವಿತಕ್ಕ? ಐನ್ ಜನ ಉಲ್ಲೆರ್. 14 ವರ್ಷನೇ ಅಂಚ. ಓ ಫಸ್ಟ್ ಮಾಲೆ ಪಾಡ್ನೆ ಸವಿತಕ್ಕ, ಫಸ್ಟ್ ಮಾಲೆನ ಈ ಸರಿ. ಅದು ದುಂಬು ಪಾಡ್ದೇರ ಕೆಲವು ಎಲ್ಲೆ ಜೋಕ್ಲು ಎಲ್ಲಿ ಆಡ್ದೆ ಪಾಡೊಂದಿಪ್ಪೆರತೆ ಮಾಲೆ ಅಂಚ ಕೇನ್ನಿ. Okay bye, good night sister brother all, good morning ಪನೊಂದುಲ್ಲೆರ್ ನಾಗೇಶ್. Okay okay Nagesh ಅಣ್ಣ, ಎಲ್ಲ ಕೋಲತ್ತೆ ಬಿಸಿ ಇಪ್ಪಾರತೆ ಇರ್. ಓಕೆ ಬಾಯ್. ಇರ್ ಬಿಸಿ ಇತ್ತಾಡ ಒಂಜಿ ಲೈವ್ಗ್ ಬತ್ತಾರಿನಿ ಪಂತಾರಿ ಇರ್ ಕೋಡೆ ಶುಕ್ರವಾರ ಬೊಕ್ಕ ಬರ್ಪುಜಿಂದು. ಓಕೆ ಇನಿ ಬತ್ತಾರ. ಮಸ್ತ್ thanks Nagesh ಅಣ್ಣೆರೆಗ್. Bye, good night, sweet dreams, take care, good night Nagesh ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದ್ ಅಂದ್ ಸತೀಶ್ ಅಣ್ಣ ಆರ್ ಬಿಸಿ ಉಲ್ಲೆರ್ ಕೋಲ ಉಂಡತ್ತೆ. ನಾಗೇಶ್ ಅಣ್ಣ ಕೋಲ ಬಲ್ಲೆ 27 ಶನಿವಾರ ನಾಗೇಶ್ ಅಣ್ಣ ನಡೆ. ಸತೀಶ್ ಅಣ್ಣ ನಮ್ಮ ಒಟ್ಟಿಗೆ ಪೋಯಿ ಕೋಲಗು. ಆರ್ನ ಇಲ್ಲೋಲ್ಪ ಅಂದ್ ಗೊತ್ತುಜಿ ಮಾರ್ರೆ. ಎಂಕ್ ಕಾಗಜಿ ಉಂಡು ಕೋಲದ. ಇನ್ವಿಟೇಷನ್ ಕೊಡ್ತಾರೆ ಎಂಕ್ ಕೋಲದ. ಇಲ್ಲೋ ಅಲ್ಪ ಅಂದ್ ಗೊತ್ತು ಜಾರ್ ನಾತೆ. ಓಕೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಇಲ್ಲದ ಪುದರ್ ಪಾಡ್ದೇರ್ ಮಾರ್ರೆ ಯಾನ್ ತುಯ್ಯೆ ಕಡೆ ಎಂಕ್ ಇತ್ತೆ ನೆನ್ಪಿಜ್ಜವು. ಇಲ್ಲಡೆ ಕೋಲನೆ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದಿಯೇ. ಇಲ್ಲದೆ ಕೋಲ ಕೊಡೆ ಬನ್ನಿ ಅತ್ತ ನಾಗೇಶ್ ಅಣ್ಣೆ. ಅರೆ ಇನ್ವಿಟೇಷನ್ ಕಡಪುದೇರ್ ಕಕ್ಕೆ ಬದವ ಅಂದಾನ ಕಕ್ಕೆ ಬದವಳು ಅರ್ನ ಕುಟುಂಬದ ಇಲ್ಲಡತೆ. ಈರ್ನ ಇಲ್ಲಡೆ ನಾಗೇಶನ ಕುಟುಂಬದ ಇಲ್ಲಡ. ಕಲ್ಲುಟ್ಟಿ ಪಂಜುರ್ಲಿಲ್ಲ ಗುಲಿಗೆ ಮೂಜಿ ಕೋಲತೆ ಬೊಕ್ಕೊಂಜಿ ಮೈಯಂತಿ ಅದೇ ನಾಗೇಶಣ್ಣ. ಕಲ್ಲುಟ್ಟಿ ಪಂಜುರ್ಲಿ ಗುಲಿಗ ಮೈಯಂತಿ ನಾಲ್ ಬೂತೋ ಕೋಲತೆ ತುಯ್ಯೆ ಕಡೆ ಅನ್ನು. ಐನ್ ಜನ ಐನ್ ಜನ ಬೇಗ ಬೇಗ ಪಾತೆರ್ಲಿ. ಬೊಕ್ಕ ಪಿಲಿ ಬರ್ಪುಂಡು ಮಾರ್ರೆ ಮೂಲು ಬೇಗ ಬೇಗ ಪಾತೆರ್ಲಿ. ನಾಗೇಶ್ ಅಣ್ಣೆ ಹಾ ಪನೊಂದುಲ್ಲೆರ್ ಅಂದ್ ನಾಲ್ ದೈವದ ಕೋಲ ತುಯ್ಯಾನೆ ಕಡ. ನಾಗೇಶ್ ಅಣ್ಣೆ ಒರ ಒರ ಗಮ್ಮತ್ ಪನ್ಪೆರ್ ಅಂಚ ಕೇನ್ನಿ. ಆ ಒರ ಒರ ಗಮ್ಮತ್ಗ್ ಪನ್ಪೆರ್ ಅವು ಕೋಲದ ವಿಷಯ ಪೂರ ಗಮ್ಮತ್ ಇಜ್ಜತೆ ಸತೀಶ್ ಅಣ್ಣ. ನಾಗೇಶ್ ಅಣ್ಣ ತುಲೆ ಇರು ಒರ ಒರ ಗಮ್ಮತ್ಗ್ ಪನ್ಪೆರ್ಗೆ ಅಂಚ ಎನ್ನಿಯೆರ್ ಸತೀಶ್ ಅಣ್ಣೆ. ಇಜ್ಜಿ ಒಂದು ಸೀರಿಯಸ್ ಯಾರ್ ಇನ್ವಿಟೇಷನ್ ಕಡಪುಡ್ದೆರ್ ಎಂಕ್ಲ. ಜಗಾಡ್ ದಾದ ನಾಗೇಶ್ ಅಣ್ಣ ಅವು ಕುಡೋರ ಪನ್ಲೆ. ಎಂಕ್ ಅರ್ಥ ಆಯ್ಜಿ ಜಗಾಡ್ ದಾದ ಜಗಾಡ್ ಜಾಗಾಡ ಜಾಗಾಡ್ ಪನ್ಯಾ. ಓ ಅಂಚ ಅರೆ ಒಂಜಿ ಲೈಕ್ ಮಲ್ತೇರ್ ತೂಲೆ ನಾಗೇಶ್ ಅಣ್ಣೆ. ನಾಗೇಶ್ ಅಣ್ಣ ಮಾಲ್ ಜಾಗ್ರತೆ ಅಲ್ಲ ಒಂಜಿ ಮಾಲ್ ಒಂತೆ ಕಮ್ಮಿ ಪಾಡ್ಲೆ. ಇದ ಮಾಲ್ ಪಾಡ್ದು ಮಾಲ್ ಒಂದ್ ಇಪ್ಪೊಡ್ಚಿ ಕೋಲತ್ತ ಮಾರ್ರೆ ಒಂತೆ ಸೈಲೆಂಟ್ ಇಪ್ಪುಲೆ ಅವೇ. ಸವಿತಕ್ಕ ಹಾ ಅಂದ್ ಪರಕ್ಕೆ ಪಂತ್ನ ಪನೊಂದುಲ್ಲೆರ್. ಓ ಸವಿತಕ್ಕಗ್ಲ ಕೋಲ ಬಾರಂಡೆ ಅಂದೆ ಸವಿತಕ್ಕ ಇರೆಗ್ ಎಂಚ ಗೊತ್ತು ಮಾರ್ರೆ ಈರ್ಲ ಅವೇ ಊರ್ದಾರ. ಅಂಚನೆ ಸವಿತಕ್ಕಗ್ಲ ಗೊತ್ತುಂಡು ಅಕುಲು ರಿಲೇಷನ್ ಅಂದ ಪಂಡ ನಾಗೇಶ್ ಅಣ್ಣೆ ಸವಿತಕ್ಕ ಪೂರ ಅರೆಲ ಗೊತ್ತುನಾ ಅಂದ್ ಪರಕೆ ವಂತನ ಪನೊಂದುಲ್ಲೆರ್ ಅಂದೆ ಸವಿತಕ್ಕ. ಹಾ ಜಾಗದಾಗೆ ಜಾಗದ ಓಕೆ ಓಕೆ ಗೊತ್ತಾಂಡ್ ಗೊತ್ತಾಂಡ್. ಎಡ್ಡೆ ಮಲ್ಪಡ್ ನಾಗೇಶ್ ಅಣ್ಣ ಇರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎಡ್ಡೆ ಮಲ್ಪಡ್ ನಾಗೇಶ್ ಅಣ್ಣ ನಾಗೇಶ್ ಅಣ್ಣೆ ಜಾಗದ ಪಂಡೆರ್. ಎಂಕ್ಲೆಗ್ ಮಾಲ್ ಗೆತ್ತುದಿಲೆ ಪನೊಂದುಲ್ಲೆರ್. ಬೊರ್ಚಿ ಬೊರ್ಚಿ ಸತೀಶ್ ಅಣ್ಣ ಮಾಲ್ ಕೋಲತೆ ಇರೆಗ್ ಒಂಜಿ ಮಾಲ್ ಪರ್ಜಿಂಡ ಆಪುಜ ಅಂದತೆ ದಾಯೆ ಮಾಲ್ ಪಾಡ್ದು ಮಾಲ್ ಬರ ಗೊತ್ತಾಪುಜಿ ಎಂಕ್. ಸವಿತಕ್ಕ ಇರೆಗ್ಲ ಕೋಲ ಪಾರುಂಡೆ. ಓ ಮಾಲೆ ಪಾಡ್ನ ದಾನೆ ಕೇನ್ಯ ಸಾರಿ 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 ಮಾಲೆ ಪರಕ್ಕೆ ಬಂತಿನಾನೆ ಅಂಚನೆ ಯಾನ್ ಕೋಲದ ವಿಷಯ ಪಾತೆರೊಂದುಲ್ಲತೆ. ಹಾ ಅಂದ್ ಪರಕ್ಕೆ ಬಂತ್ರ ಯಾನ್ ಕೋಲದ ನೆನ್ನಿನಿ ಮಾಲೆ ಸಾರಿ ಸಾರಿ ಅವಿ. ಹಾ ಬಾಲೆ ಮಾಲೆ ಪಾಡ್ದನ ಪರಕ್ಕೆ ಬಂತನಾಕಿ ಅಂದಂದ್ ಕೇಂಡತಿ ದಾನೆಂದ್ ಕೇನ್ಯತ್ ಸುರು ಮಾಲೆ ಪಾಣ್ಯ ಕೇನ್ಯಾನ್ ಫಸ್ಟ್ ಪಾಡ್ದು ನಾತ್ ದುಂಬುಲ ಪಾಡೊಂದಿತ್ತೆರ ಅಂದ್ ಕೆಲವು ವರ್ಷಲ ಪಾಡೊಂದಿಪ್ಪೆರತ್ತೆ ಅಂಚ ಕೇನ್ನಿ. ಅಯ್ಯೋ ಅಣ್ಣ ಪನೊಂದುಲ್ಲೆರ್ ಅಂದ್ ಅಂದ್ ಸವಿತಕ್ಕ ಯಾನ್ ಅಂಚನೆ ಕೋಲದ ವಿಷಯ ಪಾತೆರೊಂದುಲ್ಲೆರತ್ತೆ ಯಾನಲ್ಲ ಕೋಲದಾನೆ ಅಂದ್ ಮಂಡೆಡ್ ಮಾರ್ರೆ ಅವು ಪರಕ್ಕೆ ಬನ್ನಿ ಅಂದ್ ಲೆಕ್ಕ ಬನ್ನಿ. ನಾಗೇಶ್ ಅಣ್ಣ ನಾಲ್ ಕೋಲ ಉಂಡಿಗೆ ಅಂಚ ಅಂದು ಸುರೋ ಪನೊಂದುಲ್ಲೆರ್ ಸವಿತಕ್ಕ. ಓ ಅಂಚನೆ. ಅಂದು ಸುರು ಉಂದು. ಸುರುತ ಓಕೆ ಓಕೆ. ಅಂಚ ಪೂರ ಕತೆ ಆಂಡ್ ಮಾರ್ರೆ. ಈರ್ಡ ಏಕಾಡ್ಕೆ ಎಣ್ಣೆ ಅತ್ತೆ ಐದು ಬೊಕ್ಕ ಕೋಲ ದೇಶ ಬತ್ತುಂಡು. ಅಂಚ ಪೂರ ಮಿಸ್ ಆಂಡ್, ಬೇಜಾರು ಮಲ್ಪೊಡ್ಚಿ. ಚಲಿಕ್ ಚೂರು ಆಂಡಲ ಬೋಡಿ ಮಾಲ ಅವು ಚಲಿಕತೆ ಸತೀಶ್ ಅಣ್ಣ, ಇರೆಗಿದಾಯಗ್ ಚಲಿಕ್ಕತೆ ಅವು. ಸತೀಶ್ ಅಣ್ಣ ಎಲ್ಲಂಜಿ ಕಂಬ್ಲೆ ಬಲ್ಲೆ ಮಿಯಾರ್ದ ಕಂಬ್ಲ ಬಲ್ಲೇವೆ ನಾ ಮೂಜಿ ತಾರೀಕಿಗೆ 3 4 ಕಂಬ್ಲಾಗ್ ಬಲ್ಲೆ ಸತೀಶ್ ಅಣ್ಣ. ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಸವಿತಾಕ ಪಿದಾಡಿಯರ್ ಗುಡ್ ನೈಟ್ ಆಲ್ ಪನೊಂದುಲ್ಲೆರ್. ಓಕೆ ಓಕೆ ಸವಿತಾಕ, ಐತ್ ಪೊರ್ತು ಲೈವ್ ಬತ್ತುದು ಸಪೋರ್ಟ್ ಮಲ್ತನಾಗ ಮಸ್ತ್ thanks ಸವಿತಾಕ. ಗುಡ್ ನೈಟ್ ಇರೆಗ್ಲ, ಬಾಯ್. ಎಲ್ಲೆ ಬಲೆ ಲೈವ್ಗು ಸವಿತಾಕವೇ. ಎಲ್ಲೆ ಬರ್ನಾಗ ತಿಂಡಿ ದಾದಂಡಲ ಪತ್ತೊಂದು ಬಲ್ಲೆ ಅವೇ. ಸವಿತಾಕ ಎಲ್ಲೆ ಬರ್ನಾಗ ತಿಂಡಿ ಬತ್ತವಲ್ಲವೇ. ಸರೋಜಕ್ಕ ಪೋಯರ ಅಂದು. ನನ ಎಂಕ್ಲೆಗ್ ಪೂರ ಒಂಜೆ ಕುಟುಂಬ ಪನ್ಪರ ಅಂದು ಅನ್ನ ಪನೊಂದುಲ್ಲೆ ಸತೀಶ್. ಇಜ್ಜಿ ಅವು ಎಕಾಡ್ ಒಂಚೂರು ಮಿಸ್ ಆಯಿನಿ ಮಾರ್ರೆ ಸತೀಶ್ ಅಣ್ಣ. ಒಂಜೆ ಕುಟುಂಬ ಅಂದ ದಾದ ಆಪುಂಡು, ತೊಂದ್ರೆ ಇಜ್ಜಿ. ಅವೆ ಕಡೆ ಕೋಲ ದೇಶ ಪಾತ್ರ ಇಪ್ಪನಾಗ ಅಂಚ ಆಂಡ್. ಸವಿತಕ್ಕ ಚಾಕಿ ಆವೆ ಏಕೇನಂದುಲ್ಲೇರು. ಚಾಕಿ ಚಾಕಿ ಬೇಡ ಸವಿತಕ್ಕ, ಬೇತೆ ದಾದಂಡಲ್ ತಿಂಡಿ ಕಾಣಲೆ ಚಾಕಿ ಬೊರ್ಚಿ. ಅವು ಬರ್ಪೆ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಬಲೆ ಬಲೆ, ಈರ್ನ ಕಾರ್ ಗೆತ್ತು ಕೊರ್ಪೆಲ್ಲ ಅಂಜಿ. ನಾಗೇಶ್ ಅಣ್ಣೆ 3 ಲಕ್ಷ ಕೊಡ್ತಿರತ್ತೆ ನಮ್ಮ ಜಾಲಿ ಮಲ್ಪುಗ ಕಂಬ್ಲದವಲ್ಲ ಅವೇ. ಸತೀಶ್ ಅಣ್ಣ 3 ಲಕ್ಷ ನೆಟ್ವರ್ಕ್ ತೆಡಿಲ ಹಾಕೊಂಡು ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದೆ ಇರ ಅವೇ ಬರೊಂದಿಜ್ಜಾರ ಎಕಡೆ ಸುದ್ದಿ ಇಜ್ಜಿ ಉಮೇಶ್ ಅಣ್ಣನ. ಇತ್ತೆಲ್ಲ ತೆಡಿಲ್ ಉಂಡೆ ಅಂಚಿ ಉಮೇಶ್ ಅಣ್ಣ. ಹಾಯ್ ಹಾಯ್ ಉಮೇಶ್ ಅಣ್ಣ, ಬಲ್ಲೆ ಬಲ್ಲೆ. ಎಲ್ಲೆ ಮಾತೆರ್ಲ ಐನಾತ್ ಬೇಗ ಲೈವ್ ಬಲ್ಲೆ. ಸವಿತಕ್ಕ ಚಾಕಿ ಕೊನಪೆ ಬಂತೇರ್. ಚರ್ಂಬುರಿ ಯಾವು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸವಿತಕ್ಕ ಉಲ್ಲಾರೆ ಚರ್ಂಬುರಿ ಯಾವ್ಗೆ ಸತೀಶ್ ಅಣ್ಣಗ್ ಚರ್ಂಬುರಿ ಯಾವು ಪನೊಂದುಲ್ಲೆರ್. ಇಜ್ಜಿ ಆರ್ ಪೋದಾಣ ಅಂದ್ ಸವಿತಕ್ಕ, ಆರ್ ಇಜ್ಜೆರ್ ರಡ್ಡೆ ಜನ ಇಪ್ಪುನಿ. ಉಮೇಶ್ ಅಣ್ಣನ ಒನಸಾಂಡೆ ದಾದ ಸ್ಪೆಷಲ್ ಇರಿ ಎಕಡ್ದ ಪಂಡಾರತೆ. ರಡ್ಡ್ ಜನ ಇಡ್ರುಲ್ಲೆರ್ ಇತ್ತೆ. ಏರವು ಪೂರ ಪೋಯೆರ ಮಾರ್ರೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ ದೂರ ಪೋಯೆರ್ ಸತೀಶ್ ಅಣ್ಣ, ಪೂರ ಪನಂದನೆ ಪೋಯೆರ್ ಅತೆ. ಒರಿಲ ಇಜ್ಜೆರ್. ಅಂದಿ ಒರಿಲ ಇಜ್ಜೇರು ಪೂರ ಪೋಯರತ್ತ ಸತೀಶನ ದಾದ ಅಲ್ಪನಿತ್ತೆ ಒಡೆ ಪೋಯರು ನಾಡು. ಛೇ ಪನಂದನೆ ಪೋಯರು ಸತೀಶನ ದಾದ ಅಲ್ಪನಿತ್ತೆ ರಾತ್ರಿ ನಾನು ಒಡೆ ನಾಡು ಮಾರ್ರೆ ಪಿಲಿಕೊನೊಂಡ ಮಾರ್ರೆ ಏರ್ಲೆಜ್ಜೇರು. Prakash Das hi hi Prakash brother. First time ಅತ್ತ ಅಂದ್ ಲೈವ್ಗೆ ಸ್ವಾಗತ ಪ್ರಕಾಶ್ ಬ್ರದರ್. ಇರ್ ಕನ್ನಡನೇ ತುಳುವೆ ಗೊತ್ತುಜ್ಜಿ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್ ನಿಮಗೆ ಪ್ರಕಾಶ್ ಬ್ರದರ್? ತುಳುತ್ತಾರೆ ತುಳು ಬರ್ಪುಂಡೆ. ನಿಮಗೆ ತುಳು ಬರುತ್ತಾ? ಯಾನು ತುಳು ಪನೊಂದುಲ್ಲೆರ್. ಓಕೆ ಓಕೆ ತುಳು ಐರ್ ಸ್ವಾಗತ ರೆಗ್ ಲೈವ್ಗ್. ವನಸ್ ಆಂಡ ಇರ್ನ ದಾದಾ ಸ್ಪೆಷಲ್ ಪ್ರಕಾಶ್ ಅಣ್ಣ? ಸತೀಶ್ ಅಣ್ಣ ದೂರ ಪೋಯಾರ್ ಏರ್ಲೆಜ್ಜಾತಿ ಸತೀಶ್ ಅಣ್ಣ? ಪೂರ ಜೆತ್ತೆರ ಅಂದ್ ಮಾರ್ರೆ. ರಡೇ ಜನ ಇಪ್ಪುನಿ. ಪ್ರಕಾಶ್ ಬ್ರದರ್ ಉಲ್ಲಾರೆ? ಕೋಲ ಏಪ ಇನಿ? ಪೂರ ನಾಗೇಶ್ ಅಣ್ಣನಡೆ ನಾಗೇಶ್ ಅಣ್ಣನ ಬೆತ್ತಡಿ ಪೋಯರ ಪನೊಂದುಲ್ಲೆರ್. ಕೋಲ ಇನಿ ಅತ್ತು ಸತೀಶ್ ಅಣ್ಣ, ದಾದನ ಡೆಕೋರೇಷನ್ಗೆ ಪೋಯರ ಅಂದೆ. ಪೂರ ಜನ ನಾಗೇಶ್ ಅಣ್ಣನ ಬೆತ್ತಡಿ ಪೋಯರ ಅಂದ ಆರ್ ಪೋನಗನೆ. ಇನಿ ಪೋಂಡ ಎಲ್ಲಂಜಿ ಬೇಗ ಪೋಲ್ಯತೆ ಕೋಲದಡೆ ಗೊತ್ತಾಪುಂಡತ ರೋಡ್ ಪೂರ ಅಂಚ ಇನಿಯೇ ಪೋಯರ ಅಂದ್. ವನಸ್ ಆತುಜಿ ಕಜಿಪು ತೌತೆ ಪನೊಂದುಲ್ಲೆರ್ ಪ್ರಕಾಶ್ ಬ್ರದರ್ ಅಂದೆ. ಈರ್ನ ಊರು ಪ್ರಕಾಶ್ ಬ್ರದರ್? ಪ್ರಕಾಶ್ ಅಣ್ಣ ಈರ್ನ ಊರು? ಎಂಕಲ್ನ ಕಾರ್ಲ. ಈರ್ನ ಊರು ಓಲು? ಎನ್ನ ಬೋಲಿಯಾರ ಇರ್ ಆನೇರ ಪಂತಾರತೆ ನನ್ ಬೋಲಿಯಾರ್ ಈರ್ ಆನೇರ ಲೈವ್ಗೆ ಬತ್ತಿತ್ತಾರತೆ ಪಂತಾರ್ ಪಂತಾರ್ ಬೋಲಿಯಾರ್ ಅಂದು. ನಮ್ಮಲ್ಲ ಪೋಯಿ ಅಂದು ಸತೀಶನ ನಮ್ಮಲ್ಲ ಪೋಪುನೆ. ಓಕೆ ಓಕೆ ಪೋಯಿ. ಏಪ ಕೋಲಗು ಎಲ್ಲಂಜತೆ ಪೋಯಿ ಪೋಯಿ ಕೋಲಗು. ಸತೀಶಣ್ಣ ಬಾಬಾ ದಾದ ಅಲ್ಪುಂಡು ಒಂಜೆ ಬಾಬಾ ತೆಪ್ಪುನಿತ್ತೆ. ಅಮ್ಮ ದಾದ ಮಲ್ಪೇರು ಬಾಬಾ ದಾದ ಮಲ್ಪುಂಡೇರ್ನ ಅಮ್ಮ ಜಸ್ವಂದೇರತೆ ಗೊತ್ತಾಪುಂಡು. ಸುಮಾರು ಸಲ ಬೈದೆ ಲೈವ್ಗು ಅಂದ ಅಂದ್ ಸುಮಾರು ಸಲ ಬೈದಾರೆ. ಓಕೆ ತೂತೆ ನೀರೇನು ಲೈವ್ಗ್ ಬೈದಿನ ತೂತೆ ಮಾರ್ರೆ ಅವರನ್ನೇ ಗೊತ್ತಾಯ್ಜಿ. ಈರ್ನ ಇಲ್ಲುಲ ಆನಿ ಪಂತಾರ್ ಬೋಲಿಯಾರ್ ಅಂದ್ ಇನಿ ಕುಡ ಕೇನ ಬೊಕ್ಕ ನೆನ್ಪಾಂಡು ಓ ಇರ್ ಬೋಲಿಯಾರ್ ದಾರತ್ತೆ ಅಂದ್. ಸುಮಾರು ಸಲ ಬೈದಾರೆ ಇರ್. ಪೂರ ಪೋಯೆರ್ ಎಕಡೆ ಏತ್ ಜನ ಇತ್ತೆರ್. ನೆಟ್ವರ್ಕ್ ಇಪ್ಪುನಗ ಜನ ಇಪ್ಪುನೆ ಇಜ್ಜಿ ಮಾರ್ರೆ ಏಪಲ ಅಂಚನೆ ಅನ್ನ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೇ ನೆಟ್ವರ್ಕ್ ಇಪ್ಪುನಗ ಜನ ಇಪ್ಪುಜೆರ್. ನೆಟ್ವರ್ಕ್ ಇಜ್ಜಿನ ಜನ ಇಪ್ಪೇರು. ಕೆನುಜಿ ಕೆನುಜಿ ಅನ್ಪೇರು ಇನಿ ಕೇನಗ ಏರ್ಲ ಇಪ್ಪುಜೆರ್ ಅತ್ತೆ ಸತೀಶ್ ಅಣ್ಣ ದಾದ ಅಲ್ಪುನು. ಜಸೋಂದೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬಾಬಾ ಜೆತ್ತೊಂದೆ ಅಮ್ಮ ದಾದ ಅನ್ಪೇರು ಅಮ್ಮಲ ಜೆತ್ತೊಂದೆರ್ ಅತೆ. ಉನಾಸ ಅದು ಜೆತ್ತೊಂದೆರ್ ಅಮ್ಮಲ ಅತೆ. ಬಾಬಾಲ ಉನಾಸ ಅದು ಜೆತ್ತೊಂದೆ ಬಾಬಾಗುಲ ಇತ್ತೆ ಉರುವಾವು ಮಾರ್ರೆ ಟೆನ್ಷನ್ ಆವು ಬಿಜ್ಜಾತೆ. ವನಸಾಂಡೆ ದಾದೆ ಕಜಿಪು ಕೇನಂದುಲೆ ಪ್ರಕಾಶ್ ಬ್ರದರ್. ಎಂಕಲ ವನಸಾಂಡ್ ಪ್ರಕಾಶ್ ಬ್ರದರ್, ಎಂಕ್ಲೆಗ್ ಚಿಕನ್ ಸಾಂಬಾರ್. ಚಿಕನ್ ಕೋರಿ ಕೋರಿ. ರಡ್ಡೇ ಜನ ಇಪ್ಪುನು, ಸತೀಶ್ ಅನ್ನೆಲ ಪ್ರಕಾಶ್ ಅನ್ನೆಲ. ಕೇರ್ಲೆಜ್ಜಿ ಪೂರಾ ಪೋಯೆರ್ ಇನಿ, ಬೇಗ ಬೇಗ ಪೋಯೆರ್. ಜತೋಂದೇರ್ಗೆ ಅಮ್ಮಲ ಜತೋಂದೇರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಮುಕ್ಕಿ. ಗಮ್ಮತ್ತು ಯಾನ್ ಬರ್ಪೆ, ಕೋರಿದ ಕಜಿಪು ಕೊರ್ಲೆ. ಆ ಗೂಡಿಜ್ಜಿನ ಸಮ ಪುಜ್ಜಿ ರಾತ್ರಿ ಪೂರ ಪಿದ ಇತ್ತುಂಡ ರಗಾಲೆ ಆಪುಂಡು. ಇಲ್ಲಾಡ್ ಗೂಡಿಜ್ಜಿ, ಒಂಜಿ ಪರ್ಕಾಟ್ ಗೂಡಿತ್ತುನು. ಸುರುಕ್ ಒಂಜಿ ಗೂಡು ಮಲ್ಪೊಡು ನನ. ಐದು ಬೊಕ್ಕ ನಾಯಿ ಕನಪುನಿ. ಅದು ನಾಯಿ ಬೋರ್ಡ್ ಕಡಲ ಹಾಕಿದ್ದು. ಇರೆಗ್ ದಾದ ಬಿ ದಾದೆ ಪ್ರಕಾಶ್ ಅಣ್ಣ, ಇರೆಗ್ ದಾದ ಬಿ ಪಂಡ? ಇರೆಗ್ ದಾದ ಬೊರ್ಚ ಬನ್ಯ ದಾದನ ಬಂಡರು ಹೆಂಗ್ ಗೊತ್ತಾಯ್ಜ, ಅರ್ಥ ಆಯ್ಜವು. ಮೂಜಿ ಜನ ಉಲ್ಲ ರೈಡ್. ದಾದೆ ಪ್ರಕಾಶ್ ಅಣ್ಣ ದಾದ ಪಂಡಾರ ಇರೆಗ್ ದಾದ ಬಿ? ಇರೆ ಬೊರ್ಚ ಇಪ್ಪು. ಇರೆಗ್ ದಾದ ಬೇಲೆ ಕೇನ್ಯ ಅಂದು ಸತೀಶ್ ಅಣ್ಣ ಅಂದತ್. ಇರೆಗ್ ದಾದ ಬೇಲೆ ಅಂದ್ ಕೇನಿಪ್ಪು ಅಂದೆ ಪ್ರಕಾಶ್ ಅಣ್ಣ. ಇರ ಅಂಚ ಕೇಂಡಾರ, ಇರೆಗ್ ದಾದ ಬೇಲೆ ಅಂದ್ ಕೇಂಡಾರ? ಅರ್ ಉಲ್ಲೆರ ಇಜ್ಜೆರ ಗೊತ್ತುಜ್ಜಿ ಸತೀಶ್ ಅಣ್ಣ. ಸತೀಶ್ ಅಣ್ಣ, ಒಂಜಿ ಗೂಡು ಮಲ್ಪಲೆ ನಾಯಿಗ್ ಪನ್ನೆ. ಒಂಜಿ ಗೂಡು ಮಲ್ತಂಡ ಎಡ್ಡೆ ಆಪುಂಡತ್ತೆ ಸತೀಶ್ ಅಣ್ಣ. ರಾತ್ರಿ ಪೂರ ಗೂಡುಡು ಪಾಡೊಲ್ಯತ್ತ, ಪಿಲಿ ಬತ್ತಂಡಲ ಪೋಡಿಗೆ ಇಜ್ಜತ್ತೆ. ಗಟ್ಟಿ ಮುಟ್ಟದ ಗೂಡು. ಗಟ್ಟಿ ಮುಟ್ಟದ ಗೂಡು. ಬ್ಲಾಕ್ದ. ಆ ಸಾರಿ, ಇರೆಗ್ ದಾದ ಬೇಲೆ ಅಂದ್ ಕೇನ್ನೆ. ಎಂಕ್ ಬೇಲೆನೆ, ಯಾನ್ ಗಾರೆದ ಬೇಲೆ ಪೋಪುನು, ಗಾರೆ ಕೆಲಸ. ಎಂಕ್ಲೆ ಬೊಕ್ಕ ದಾಲ ಬೇಲೆ ಇಜ್ಜಿ, ಗಾರೆದ ಬೇಲೆ. ಇರೆಗ್ ದಾದ ಬೇಲೆ ಪ್ರಕಾಶ್ ಅಣ್ಣ? ಇರೆಗ್ ದಾದ ಬೇಲೆ ಸತೀಶ್ ಅಣ್ಣೆ? ಯಾನ್ ಪೂರ ಒಟ್ಟಿಗೆ ಬೇಲೆ ಒಪ್ಪುನಿ. ಕರ್ಬದನೆ ಮಲ್ಪೊಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ ಅಂದ್, ಕರ್ಬದ ಲಾವು, ಬ್ಲಾಕ್ ಕಟ್ಟುದು ಲಾವು ಸತೀಶ್ ಅಣ್ಣ. ಕರ್ಬದ ಕಾಸ್ಟ್ಲಿ ಆಪುಂಡು ಅಂದ್. ನಮನ್ ಕೇಳಿರ್ತ ಆಧಾರ ಸರ್ ಹಾಕಿನ. ಸತೀಶ್ ಅಣ್ಣ, ಕರ್ಬದ ಕೊಂಚೂರು ಕಾಸ್ಟ್ಲಿ ಆಪುಂಡು. ಐಡ್ದು ಒಂಜಿ ಒಂಜಿ 30 40 ಬ್ಲಾಕ್ ಕೊನತ್ತುಂಡ ಒಂಜಿ ಎಲ್ಲಿ ಒಂಜಿ ಚಿಕ್ಕದಾದ ಚೊಕ್ಕದಾಗಿ ಒಂಜಿ ಫೌಂಡೇಶನ್ ಪಾಂಡ ಐಕೆ ಬ್ಲಾಕ್ ಕಟ್ಟದ ಎದುರು ಒಂಜಿ ಕರ್ಬದ ಗೇಟ್ ಮಲ್ತುಂಡ ದಾನೆ ಸತೀಶ್ ಅಣ್ಣ? ಒಂಚೂರು ಸಿಂಪಲ್ ಆಪುಂಡತೆ. ದಾದಾನ್ ಪರೇರು ಪನ್ಲೆ ಬೇಗ. ಯಾನ್ ಪನ್ನೆ ಗೊತ್ತಾಂಡೆ ಸತೀಶ್ ಅಣ್ಣ ಇರೆಗ್. ಪ್ರಕಾಶ್ ಅಣ್ಣ, ಇರೆಗ್ ದಾದೆ ಬೇಲೆ? ಯಾನ್ಲ ಗಾರೆ ಕೆಲಸ. ಓ ಅಂದೆ, ನಮಕ್ ಒಟ್ಟಿಗೆ ಬೋಲಿ ನನ್ನ ಪಂಡ. ಯಾನ್ ಲವ್ವೇ ಕೆಲಸ, ಈರ್ ಲವ್ವೇ ಕೆಲಸ, ಸತೀಶನ ಲವ್ವೇ ಕೆಲಸ. ನಮ್ಮ ಮೂಜಿ ಜನ ಒಟ್ಟಿಗೆ ಪೋಯಿ ಸತೀಶ್ ಅಣ್ಣವೇ, ಯಾನ್ ಪ್ರಕಾಶ್ ಅಣ್ಣೆ ಈರ್ ಪುರ ರಗಾಲೆಜ್ಜಿ ಜಾಲಿ ಮಲ್ಪುಗ. ನಮ್ಮ ಬೇಲೆ ಮಲ್ಪುನೇರು ಬೊಕ್ಕ. ಸತೀಶಣ್ಣ ಉಲ್ಲರ ಕೇಂಡೆ ದಾದ ಬನ್ನಿಂದು. ಗೊತ್ತುಂಡು ಅಣ್ಣ, ಎಂಕಲ್ನ ಪಿಲಿ ಕಮ್ಮಿದ ಅತ್ತು ಪನೊಂದುಲ್ಲೆರ್ ಅವೇ ಸತೀಶ್ ಅಣ್ಣ. ಒಂಜಿ ಕರ್ಬದ ಕಾಸ್ಟ್ಲಿ ಆಪುಂಡತ್ತೆ, ಅಂಚ ಬ್ಲಾಕ್ ಕೊನತ್ ಕಟ್ಟುಗನೆ ಪನ್ಯಾನ್. ಒಂಜಿ 30-40 ಬ್ಲಾಕ್ ಇತ್ತಂಡ ಎದುರುಡೊಂಜಿ ಕರ್ಬದ ಗೇಟ್ ಮಲ್ತಂಡ ದಾದಾವು ಒಂಜಿ ಚಿಕ್ಕದಾಗಿ ಚೊಕ್ಕದಾಗಿ ಒಂದು ಎಲ್ಯ ಫೌಂಡೇಶನ್ ಪಾಡ್ದು ನಮನೆ ಅಲ್ಪುಗ. ಬೊಕ್ಕ ಉಲಾಯಿ ಒಂಜಿ ಗಾರೆ ಎಲ್ಲ ಬೋಡೊಂದಿಜ್ಜ ಐಕ್ ನೆಲಕ್ ಒಂಜಿ ಗಾರೆ ಮಲ್ತ್ ಬಾವೆ ಪಾಡ್ದು ಬುಡ್ಕ ಸೂಪರ್ ಗೂಡ ಆಪುಂಡು ಪಿಲಿಲ ಸಾಂಕೊಲಿ ಐಟ್ ದಾದಾನ್ ಪರೇರ್ ಇರ್ಗಪ್ರ ಗೊತ್ತಾಪುಜ ಅಂದ್ ಕೇನುಜ ಅಂದ್ ಆ ಒಟ್ಟುಗು ಪೋಯಿ ಪನೊಂದುಲ್ಲೆರ್ ಪ್ರಕಾಶ್ ನಂದ ಒಟ್ಟುಗು ಪೋಯಿ ನಮ ಮುಜ್ಜನ ಪೋಯಂಚಿ ಪೋಯಿ ಜಾಲಿ ಮಲ್ಪುಗ. ಬೇಲ ಜಾಲಿ ಅಂತಂದ. ಪಗೆಲ್ ಬೇಲೆ ಅಲ್ಪುನು ಮಧ್ಯಾಹ್ನ ಜಾಲಿ ಮಲ್ಪುಗ ಅಂತೆ ಬರ್ತು ಬೊಕ್ಕ ಕೂಡ ಬೇಲೆ ಬೊಕ್ಕ ಬರ್ಪುನು ಇಲ್ಲಾಗ. ಆ ಸತೀಶ್ ದೂರ ಹೋಪೆರ್ ಗೊತ್ತಾಪುಜಿ ಗಡಿ ಗಡಿ ಪಿಲಿ ತೂವರ ಪೋಪುನಂದ್ ಬತ್ತುಂಡ ಬತ್ತುಂಡ ಅಂದ್ ಆರ್ ಒಂಜಿ ಕಮೆಂಟ್ ಪಾಡ್ದು ಒಡೆ ಪೋಪೆರ್ ಗೊತ್ತಾಪುಜಿ ಸತೀಶ್ ಅಣ್ಣೆ. ಪಾಪಯ್ಯ ಕಮೆಂಟ್ ಮಾಡೋದು ಕಂಪ್ಯೂಟರ್. ಅಕ್ಷತಕ್ಕ ಬತ್ತೀರ? ಹಾಯ್ ಹಾಯ್ ಅಕ್ಷತಕ್ಕ. ಅಕ್ಷತಾ ಸಿಸ್ಟರ್ ಇರು ಫಸ್ಟ್ ಟೈಮ್ ಆತು ಇರು ದುಂಬುಲ ಲೈವ್ಗ್ ಬೈದಾರ ಅತ್ತೆ. ಮಸ್ತ್ thanks ಇರೆಗ್ ಲೈವ್ಗ್ ಬತ್ತಿನೈಕ್. ಎಂಚೊಲ್ಲರ್ ಒನಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಜಾರ್ಡೊಂಜಿ ಲೈಕ್ ಕೊರ್ಲೆ ಅಕ್ಷತಾ ಸಿಸ್ಟರ್. ಎಂಕ್ ಬೇತೆ ಜಾಗಡ್ ಇಲ್ಲ್ ಕಟ್ಟರೆಗ್ ಉಂಡು ಅಂಚ ಇತ್ತೆ ಬೊಡ್ಚಿ ಅಂದ್ ಗೂಡು. ಓ ಅಂಚನೆ ಸತೀಶಣ್ಣ ಪಂಡೇರ್ ಕರ್ಬದಾನೆ ಮಲ್ಪುಲೆ ಅವು ಬೇತೆ ಇಲ್ಲ ಅಂಡ ಅಡೆ ಕೊನಾರ ಆಪುಂಡತೆ. ಸತೀಶಣ್ಣ ಕರ್ಬದಾನೆ ಮಲ್ಪುಲೆ ಇರು ಐಕ್ ಅವೇನು ಬೇತೆ ಗೋಡಿಗೆ ಶಿಫ್ಟ್ ಮಲ್ಪರ ಆಪುಂಡತೆ. ಬ್ಲಾಕ್ ಕಟ್ಟಂಡ ರಗಲೆ ಆಪುಂಡು ಫೌಂಡೇಶನ್ ಪಾಂಡ ಇರ್ ಕರ್ಬದನೆ ಮಲ್ಪುಲೆ ಕಾಸ್ಟ್ ಅಂಡಲ ಮಲ್ಲೆಚ್ಚಿ ಕರ್ಬದನೆ ಮಲ್ಪ ಬೊಕ್ಕ ಪೊಸೆಲ್ ಓಲ್ ಪಂಡ ಅಡೆ ತುಂಬಂದು ಪೋದು ದೀಂಡಾಂಡ್. ಅವೇ ಮಲ್ಪೊಡು ಪನೊಂದುಲ್ಲೆರ್ ಅವೇ ಅವೇ ಮಲ್ಪುಲೇರ್ ಅರ್ಜೆಂಟ್ಗ್ ನಮಕ್ಲ ಆಪುಂಡು ಕುಲ್ಲಾರ ಐಟ್ ಪಿಲಿ ಬತ್ತುಂಡು ಇರೋಲ ಪಿದಯಿ ಇತ್ತಾಳ್ಡ ರಪ್ಪ ನಾಯಿದ ಗುಡುಗು ನೂರು ನಾಂದ್ ಅತ್ತೆ ಎಂಚ ಉಂಡು ಐಡಿಯಾ? ಅಕ್ಷತಾ ಸಿಸ್ಟರ್ ಉಲ್ಲಾರೆ? ಕರ್ಬದ ಸತೀಶ ನಾವು ಒಂಚೂರು ವರ್ಷನಾಗ ಪೋಪುಂಡತೆ ನೀರು ರಟ್ಟುದು ಮಣ್ಣು ಬತ್ತುಂಡು. ಕೋರಿದ ಗೂಡುಲ ಆವರೆಗ್ ಉಂಡು ಮಸ್ತು. ಓ ಮಸ್ತ್ ಉಂಡೆ ಮಸ್ತ್ ಪಂಡ ಏತ್ ಗೂಡು ಆವೊಡು? ಎಸ್ ಉಲ್ಲ ಪನೊಂದುಲ್ಲೆರ್ ಉಲ್ಲರೇ ಒನಸ್ ಆಂಡೆ ಅಕ್ಷತಾ ಸಿಸ್ಟರ್ ದಾದಾ ಸ್ಪೆಷಲ್ ಇರೆಗ್? ಕೋರಿ ಗಮ್ಮತ್ತುಂಡು ಅಂದೆ. ಸತೀಶ ನೀರ್ನ ನನೊಂಜಿ ನಾಯಿ ಓಲುಂಡು ಪಿದಾಯಿ ಬುಡೊರ್ಚಿ ಮಾರ್ರೆ ರಾತ್ರೆ ಪೂರ. ಪ್ರಕಾಶ್ ಅಣ್ಣೆ ಪೋಯೆರಂದ್ ಒನಸ್ಗ್ ಪೋಯೆರಂದ್ ಕೋರಿ ಒಂತೆ ತಾಂಕೋಡುಂದು ಉಲ್ಲೆ. ಓಕೆ ಓಕೆ ಕೋರಿ ತಾಂಕಲೇರು ಬೊಕ್ಕ ಬರ್ಪೇನ್. ಕೋರಿ ಸಾಕೊಂಡು ಎಡ್ಡೆ ಉಂಡು ಡಿಮ್ಯಾಂಡ್ ಉಂಡತ. ಕೋರಿಗ್ಲ ಎಡ್ಡೆ ಡಿಮ್ಯಾಂಡ್ ಉಂಡತ ಮಾರಿತ್ತೆ. ಬಂಗಾರದ ರೇಟ್ ಕೋರಿಗ್ಲ. ಕೋರಿ ಬೋಡ ಇರೆಗ್ ಸತೀಶ್ ಅಣ್ಣ? ಫೋನ್ ಫೋನ್. ಎನ್ನಡೆಜ್ಜಿ ಎನ್ನಿ ಮಾತ್ರ ಒನಸ್ ಮಲ್ತ್ ಬರ್ಪೆ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಓಕೆ ಓಕೆ ಒನಸ್ ಮಲ್ಪುಲೆ ಪ್ರಕಾಶ್ ಅಣ್ಣವೇ ಒನಸ್ ಮಲ್ಪುಲೆ ಬಂಜಾರ ಉನ್ಲೆ ಎಲ್ಲ ಬೇಲೆಗ್ ಪೋಡತೆ. ಆಯೆ ಉಲಾಯಿರ್ದ್ ಜೆಸೊಂದೆ ಪಿದಾಯಿ ಬರ್ರೆಗ್ ಪೋಡಿಗೆ ಆಪುಂಡು ಇತ್ತೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅತೆ. ಆ ಒರ ಪಿಲಿ ಬತ್ತುಂಡ ಮಾರ್ರೆ ಬೊಕ್ಕ ನಾಯಿಲೆಗ್ ಪೋಡಿಗೆ ಆಪುಂಡು. ಇದೇ ಬರೋಣ ಏನು. ಬೊಕ್ಕ ಪಿದಾಯಿ ಬರ್ರ ಪೋಡಿ ಬ ನಾಯಿಲು. ಕೋರಿ ಉಂಡೆ ಒಲ್ಪ ಉಂಡು ಅಣ್ಣ ಪನೊಂದುಲ್ಲೆರ್. ಮಾರ್ಕೆಟ್ ನಾಯ್ಸ್ ಅಂತ. ಕೋರಿ ಕೋರಿ ಮುಲ್ಪ ಇಲ್ಲಡ್ ಇಜ್ಜಿ ಸತೀಶ್ ಅಣ್ಣ. ಬೇತೆ ಒಲ್ಲ ಇತ್ತುಂಡ ತೂವೊಡು. ಏನಿಲ್ಲ ಲಿಜ್ಜ ಕೋರಿ ಅಲ್ಪ. ಹಾ ಅಂಡ್ ಪಲಾವ್ ಬೊಕ್ಕ ಪಾಲಕ್ ಪನ್ನೀರ್ ಪನೊಂದುಲ್ಲೆರ್ ರಕ್ಷತಕ್ಕ ಅಂದೇ ಪಲಾವ್ ಬೊಕ್ಕ ಪಾಲಕ್ ಪನ್ನೀರ್. Okay okay. Super. ಇತ್ತೆ ಎಂಕ್ ಜನ ಇಜ್ಜಿ ಕೈತಾಲ್ಡು ಪಿಲಿತ ಕರ್ಮಡ್ ಪನೊಂದುಲ್ಲೆರ್. ಇತ್ತೆ ಎಂಕ್ ಜನ ಇಜ್ಜಿ ಕೈತಾಲ್ಡು ಪಿಲಿತ ಕರ್ಮ ಏರ್ ಜನ? ನಾಯಿಯ. ಬಾಬಾನಾಗ್ಲತೆ ಇಜ್ಜಿನಾಗ್ಲು ಬರೋಂದಿತ್ತೆರತ. ನಾಯಿನ. ಈರ್ನೊಟ್ಟಿಗೆ ಇಪ್ಪೆದರತೆ ಅಂಚ. ಗುಡ್ಡೆ ಬಾರಡ ಗೊತ್ತಿತ್ತು. ಓ ಪಿಲಿ ಬತ್ತದ ಇತ್ತೆ ಬಾರಿ ಬಂಗಾಂಡಿರಿ. ಜೊತೆ ಇಜ್ಜಾಂಡ್. ಕೋಡೆ ಬೈದಿನಿ ಸತೀಶಣ್ಣ ಪಿಲಿ. ಬಾಬಾನಾಗ್ಲು ಅಂದಂದ್ ಬಾಬಾನಾಗ್ಲು ಇಜ್ಜೆರತ್ತ, ಒಂಜಿ ಬಾಬಾ ಮಾತ್ರ ಇಪ್ಪುನತೆ, ಅವು ಬರ್ಪುಜಿ ನನ್ನ ಪಿದಯಿ. ಐಕ್ ಪೋಡಿಗೆ ಆತನತ. ಸತೀಶಣ್ಣ ಇಜ್ಜಿಂಡ ನನ್ನ ನಾಯಿ ಬೊರ್ಚಿ ಪಿಲಿನೇ ಸಾಂಕಂಡ ದಾದವು. ಸತೀಶಣ್ಣ ದಾದ ಅನ್ಪರೇರು, ನನ್ನ ನಾಯಿನ ಸಾಂಕೊಂಡ್ ಬೊರ್ಚಿ, ನಮ್ಮ ಪಿಲಿನೇ ಸಾಂಕುಗಾನೆ. ನಮ್ಮ ಹಿಂದೆ ಬಿಡು ಇಲ್ಲಿನ ಸಾಂಕೊಂಡ. ಪಿಲಿ ಕೊಂಚ ಗೂಡು ಮಲ್ಪುಗ, ಗೂಡು ಪಾಡ್ಗ ಪಿಲಿನ್ ಬೊಕ್ಕ ಒಂತೆ ಸಮಯ ಬೊಕ್ಕ ಬುಡ್ಕ ಗುರ್ತಾಯ್ ಬೊಕ್ಕ ಬೇತೆ ಇಲ್ಲದ ನಾಯಿಲು ಒಂಜಿಲ ಬರಾಯ ನಮ್ಮನೆಲ್ಲ ಗತೆ. ಮೂಜಿ ಜನ ಉಲ್ಲಾರು, ಒಂಜಿ ಸತೀಶನೆ ಬೊಕ್ಕ ರಡ್ಡು ಜನ ಏರವು. ದಿನಲ ಬರ್ಪುಂಡು ಮಸ್ತ್ ನಾಯಿ ಪತೊಂದು ಪೋತುಂಡು. ಓ ಅಂದೆ. ಅಭ್ಯಾಸ ಆತಂದೆ ತಿಗ ತಿಗ ತಿಗ. ಐಕೆ ಅವು ಅಭ್ಯಾಸ ಆತನಿತ್ತೆ ಪಿಲಿಕ್ ಡೈಲಿ ಬರ್ಪುನ ಅಂಚ. ಹೊರ ತಿಕ್ಕಂಡ ಒಕ್ಕ ರುಚಿ ಬರ್ಪುಂಡು. ಪಿಲಿತ ಕಿನ್ನಿ ತಿಕ್ಕುಂಡ ಯಾವು ಪನೊಂದುಲ್ಲೆರ್ ಸತೀಶ್, ಯಾವು ಉಂದು ಅಂದಂದ್ ಕಿನ್ನಿ ತಿಕ್ಕುಂಡ ಅವು ಕಿನ್ನಿನ ಪತ್ತಾರೆ ಏರೇನು ಕಡಪುಂಡು ಸತೀಶ್ ಅಣ್ಣ. ನಾಗೇಶ್ ಅಣ್ಣಗ್ಲ ಪುರ್ಸೊತ್ತಿಜ್ಜಿಗೆ ಈ ವಾರ ಆಯ್ಜಾರೆ ಕೋಲುಂಡು ಜಿನಾರೇನು ಕಡಪುಡ್ದೊಲಿ ಕಿನ್ನಿ ಬತ್ತಾರ. ಇಂಜೆಕ್ಷನ್ ಆಗ್ತದೆ. ತೂಕ ನೆಕ್ಸ್ಟ್ ವಾರೋಡು ಮೇನಿ ಪೋಪೇರ ಕೇನ್ಗ ಕಿನ್ನಿ ಬತ್ತಾರ ಅವಂದೆ ಆರ್ ಪಂಡ ಮಾಲ್ ಡಿಪ್ಪೇರತ, ಮಾಲ್ ಪತ್ತೊಂದು ಬರ್ನಾಗ ಒಂತೆ ಧೈರ್ಯ ಡಿಪ್ಪೇರಾರು. ಅರೆ ಒಂಜಿ 500 500 ಕೊರ್ಕ, ಒಂಜಿ ಕಿನ್ನಿಗೆ 500 ದೆತ್ತ ಲೆಕ್ಕ ಕೊರ್ಕ. 500 ಯಾವತ್ತೆ ಒಂಜೊಂಜಿ ಕಿನ್ನಿ ಕಿನ್ನಿಗೆ ಏತ್ ಬೋಡು. ಮೂಜಿ ಜನ ಹೈಟ್ ಉಲ್ಲೆರ್. ಎನ್ನ ಫ್ರೆಂಡ್ ಒಂಜಿ ಗುಡ್ಡೆಡು ಪಂಜಿದ ಕಿನ್ನಿ ಕೊನದಿನಿ, ಇತ್ತೆ 16 ಪಂಜಿಲು ಆತ, ಪೂರ ಎಂಕಲ್ನ ಗುಡ್ಡೆಡು ಇಪ್ಪುನು ಪನೊಂದುಲ್ಲೆರ್. ಕಜಿಪ್ ಮಲ್ಪುಗ ಸತೀಶ್ ಅಣ್ಣ, ಕಜಿಪ್ ಮಲ್ಪುಗಯೆ ದಾಯೆ ಬುಡ್ತಾರ ಅವೇನು 16 ಪಂಜಿಲೇನು ಇತ್ತೆ. ಆರ್ ದಾಯೆ ಬೊಕ ಬುಡ್ನಿ ಅವೇನು ಗುಡ್ಡೆಗ್. ಸತೀಶ್ ಅಣ್ಣ ನನ್ನ ಲೈವ್ ಎಂಡ್ ಮಲ್ಪುಗತೆ, ಏರ್ಲ ಇಜ್ಜೆರತ್ತ ಮಾರ್ರೆ. ಸತೀಶ್ ಅಣ್ಣ ಲೈವ್ ಎಂಡ್ ಮಲ್ಪುಗತೆ. ಬಾಯ್ ಸತೀಶ್ ಅಣ್ಣ, ಗುಡ್ ನೈಟ್. ಏರ್ಲ ಇಜ್ಜೆರ್. ಐಕಲ್ನ ಅಮ್ಮ ಒಂಜಿ ಇಲ್ಲಾಗ್ ಪೋಪುಂಡು ಬೊಕ್ಕ ಪೂರ ಪೋಪುಜ ಇಲ್ಲಾಗ್ ಪನೊಂದುಲ್ಲೆರ್ ಅಂದ. ಬೊಕ್ಕ ಪೂರ ಗುಡ್ಡೆಡೆ ಇಪ್ಪುನತೆ, ಒಂಜೇನು ಒಂಜಿ ಇಲ್ಲಾಡೆ ಇಪ್ಪುಂಡತೆ ಅಕಲ್ನ ಕೊನತ್ತಿನಗನ ಇಲ್ಲ ಪೋಪುಂಡು ಅವು ಪಂಜಿ ಬೊಕ್ಕ ಪೂರ ಇಲ್ಲಾಡೆ. ಓಕೆ ಬಾಯ್, ಗುಡ್ ನೈಟ್ ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓಕೆ ಓಕೆ ಸತೀಶ್ ಅಣ್ಣ, ಇರೆಗ್ಲ good night, bye, sweet dreams, take care, bye bye. ಈತ್ ಪೊರ್ತು ಕಾಂಡೆಡ್ದಿಂಚಿ ಬಯ್ಯ ಮುಟ್ಟ ಲೈವ್ ಇತ್ತಾರೆ, ಮಸ್ತ್ thanks ಇರೆಗ್. ಓಕೆ ಬಾಯ್ ಸತೀಶ್ ಅಣ್ಣ. ಬೊಲ್ಪುರ್ದು ಬಯ್ಯ ಮುಟ್ಟ ಗಂಟೆ ಒಂಜಿ ಒರ್ಂಬರೆ ಅಂಡ್ ಇದನೆಟ ಇತ್ತಾರೆ ಲೈವ್ಡು. ಮಸ್ತ್ thanks ಇರೆಗ್. Bye, good night, sweet dreams, take care, bye bye. Satish ಅಣ್ಣ ಎಲ್ಲೆ ಬಲ್ಲೆ, ಎಲ್ಲೆ ಬರ್ನಾಗ ಚಾಕಿ ಕನಲ್ಲಿ. Good night. Okay okay, bye bye. Okay bye. ಎಲ್ಲ.